ಅತ್ತಂದೆ ಯಾನು ಒಂದು ದೇವಪಣ್ಣೆಯಿಂದ ಕರ್ಬದ ಕೊಟ್ಟಿ ಇಡ್ತೀರಿ ಆರು ನಲ್ಪ ಬೇಲ ಮಲ್ತಂತೆ ಅಂಡ ನಾಟಕ ರಂಗ ದಾಯಮಂಡ ಯಾನ್ ನೀನು ದಾಯ ಪಂಪೆಂದು ಬಂಡ ಒಂಜಿ ಮನುಷ್ಯಗೆ ವಿದ್ಯೆನೇ ಮಾತೆಕ್ಲ ಒಂದು ಹೊತ್ತು ವಿದ್ಯೆ ನಮಕ್ ಬೇಲೆಗೆ ಅಗತ್ಯ ಉಂಡು ಅಂಡ ಜನರಲ್ ನಾಲೆಜ್ ಇತ್ತಂದ್ರೆ ಎಂಚೆಲ್ಲ ಬದುಕೋಲಿಂದು ಪನ್ಪೆ ನಿಜವಾದ ಜನರಲ್ ನಾಲೆಜ್ ಮುಖ್ಯ ಅಂತ ಯಾ ಪನ್ಪೆ ఏంట శారద ఎంక్లకి విద్య కొరిజినల మల్లెజి ఈ రంగోడు అభినయ మల్పునంచిన విద్యను ఆరు కొడతారు అంచాదే అన్న పుదారు ఈతనేట కళాభిమానిలా ఆయన అక్కలు ఇంక పుదారు కొడతారు ఇంక రడ్ను పాడతారు ఓకే ఒజి కాలర్ ఇప్పుడు హలో ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಏರ್ ಮಾತಾಡ್ತಾರೆ ನಮಸ್ಕಾರ ರಾಜೇಶ್ ಆಲಪೆ ನಮಸ್ಕಾರ ರಾಜೇಶ್ ಆಲಪೆ ಏರ್ ಪಾತಿರು ಗೊತ್ತಾಯ್ತೈತೆ ರಾಜೇಶ್ ಆಲಪೆ ನೆರಕರ ಒಂದೇ ಕಾಳು ಫೋನ್ ಮಾಡ್తుండే ಕಲಾವಿದ ಮಾತಾಡೋಣ ಭಾರಿ ಖುಷಿ ಅಣ್ಣ ನಂಗೆ ಅಲ್ಪನೆ ಪಾತಿರ್ದಲ್ಲಿ ಪಕ್ಕಲ್ ಆಡ್ಕೊಂಡು ಬಿನಿ ಮೂಜಿ ಜನ ಉಜೇ ಜಾಗೆಡು ಪೋನಮ್ಮ ಮೂಜೆಲ್ಲ ಒಂದೇ ಜಾಕೆಟ್ ಪಂಚ ಇಮರ್ನ ನಮ್ಮ KGF ದಾರ ನಿಂತದ್ದು ಖುಷಿ ಅಣ್ಣ ಟಿವಿ ಓ ಅಂಚ ಗರುಡನ್ ನಮ್ಮಲ್ಲ ಲೇಪಲ ಗರುಡ ಅಂತದ್ದು ಭಾರಿ ಖುಷಿ ಅಣ್ಣ ನಮ್ಮ ನೀರ್ದ ನಮ್ಮ ಮಣ್ಣದ ಒಂಜನ ಟಿವಿ ಕುಲ್ದು ಭಾರಿ ಖುಷಿ ಅಲ್ಲ ಭಾರಿ ಖುಷಿ ಎಟ್ಟೆ ಮಾತೇರ ಮುಕ್ಕಲ್ಲ ಎಡ್ಡೆ ಖುಷಿ ಅಂತದ್ದು ಲಕ್ಷ್ಮೀ ಅಂತದ್ದು ಖುಷಿ ಅಂತ ಅಣ್ಣ ಅಂತದ್ದು ಒಕ್ಕಲ ಖುಷಿ ಅಂದ ಆಮೇಲೆ ಕೊರೋನಾ ಅತ್ತಣ್ಣ ಕೊರೋನಾ ಅಂಡಲ್ಲ ಇರು ಬಂಟ್ವಾಲಡು పోతూ తిక్కుతూ పోడుతూ ఇరి ఆ పప్ప ఇంచి వస్తారు ఏ తినేస్తారు ಬಂಟ್ವಾಲಡು ఏ తినేస్తారు రాజేష్ అన్న అదని 32 ದಿನ వరకు తెరిచేయలేదు అత్త ఇరి ఇంచి మిని బైతున్న అప్పగన ఎలిమిని డౌన్ మల్తుదేర్ అవులైనెట్ స్టిల్ డౌన్ ఒక లాಂಬು ಮಾತ ಬಾಪ ಏರೆ ಎಂಕಲ್ ಮಾತ ದೇತೊಂದ ಗೊತ್ತುಂಡ ರೆಗ್ ಓರಿತಿ నేను ಖಾಲಿ ಮಂತ ಎಂಕಲ್ ಬಕ ಅಪ್ಪ ಮನೆನ ಹತ್ತಿಗೆಲೆ ಕೇಳರ್ಗೆ ಲಾಂಬು ಅನ್ನುವಲ್ಲ ಓಕೆ ಥ್ಯಾಂಕ್ ಯು ಫೋನ್ ಮಾಡ್ತೀನಿ ಓಕೆ ಅಣ್ಣ ಥ್ಯಾಂಕ್ ಯು ಓಕೆ ಸೊ ಸುಮಾರು ಜನ ಮೆಸೇಜ್ ಮಾಡ್ಕೊಂಡು ಹೇಳಿದಾತ ನನಗೆ ಪಾತ್ರ ನಿರ್ದುಂಬು ಒಂಜಿ ಅರವಿಂದ ಬೋಳಾರನ ಒಂಜಿ ಡೈಲಾಗ್ ಇಂಕ್ಲು ಒಂಜಿ ಕೇನೋಡು ಪಂಡದು ಡೈಲಾಗ್ ಪನಿಯರ್ ನಲ್ಲ ಟೈಮ್ ಉಂಡತ್ತ ಕೊಡ್ತಾನ ಅಂದ್ ಒಂಜಿ ಡೈಲಾಗ್ ಪಂಡ ಒಂಜಿ ಪಂಡಾರ್ನಾಂಡ ಪಂಡದು ಬಕ್ಕ ನಮ್ಮ ಮುಗಿಪು ಬಕ್ಕ ತೊಂದರೆ ಇಜ್ಜಿನ ಅವು ಜನಕ್ಕಳು ಡೈಲಾಗ್ ಪಂಡ್ರೆ ಫಂಡ್ ಪೇರ್ನಿ ಖಂಡಿತವಾದ್ಲ ಗೊತ್ತು ದಯಮಂಡ ಮಾತಾಲ್ಪಲ್ಲ ಯಾನೆ ಆಪಲ ಪಣೊಂದಪ್ಪೆ ನಮ್ಮ ಡೈಲಾಗ್ ಪನೋಡು ಒಂದಂಡ ಎದುರ್ದ ಡೈಲಾಗ್ ಬೋರ್ಡು ಅವು ಇಜ್ಜಿಂದಾಂಡ ಭಾರಿ ಕಷ್ಟ ವಾ ಕಲಾವಿದಾಗ್ಲ ಎತ್ತು ಮಲ್ಲ ಕಲಾವಿದೆ ಅವಡು ಅವು ಸಾಯಿ ಕುಮಾರ್ ನಂಚಿನಂಚೆ ಕಲಾವಿದರು ಲೆಂತ್ ಡೈಲಾಗ್ ನಾವು ಪಟ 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 ಪಾತ್ರೊಂದು ಬೋಪೇರು ಅಂಚದೆ ನಾನು ಎಲ್ಲಿ ಒಂಜಿ ಮೈ ನೇಮ್ ಈ ಸಣ್ಣಪ್ಪದ ಡೈಲಾಗ್ ಪಂತ अरे बाप रे ये गांव में गाड़ी नहीं है लॉरी नहीं रिक्शा नहीं है ये कैसा जाएगा अरे बाप रे बारिश आने वाले है क्या अरे ये कौवा का बारिश है तू कक्के का बारिश है समा इंदु कक्के दा बारिश ಓಹೋ ಎಡ್ಡೆ ಟೇಸ್ಟ್ ಉಂಡು ಕೋಡೆ ಎಡ್ಡೆ ಐಟಮ್ ತಿಂದು ಪೋಡು ಅವಿ ಸ್ವೀಟ್ ಕಕ್ಕೆ ಶೇ ಎನ್ನ ಹೇರ್ ಸ್ಟೈಲ್ ಪೂರ ಹಾಳಾಡು ಓಕೆ ಥ್ಯಾಂಕ್ ಯು ಬಾರಿ ಪರ್ಲದ ಒಂಜಿ ಕಾಮಿಡಿ ಅವಜಿ ಕುಡನಿ ಕಾಲರ್ ಲೇರು ಹಲೋ ನಮಸ್ತೆ ಹಲೋ ನಮಸ್ತೆ ನಾನು ಬಜೆಗೋಲಿರ್ದೆ ಗೋಲಿ ಬಜೆಗೋಲಿ ಇರ್ದಾ ಹಲೋ ವಜ್ರೇಶ್ ಅಂದ್ರೆ ಪಜೀರ್ ಹಿಡ್ದ ವಜ್ರೇಶ್ ಎಂದು ವಜ್ರೇಶ್ ಸಾರಿ ವಜ್ರೇಶ್ ಪಲ್ಲೆ ವಜ್ರೇಶ್ ಪಲ್ಲೆ ವಜ್ರೇಶ್ ಎಂತ ಎಲ್ಲರು ಯಾನ್ ಇಂಚೇನೆ ಉರ್ಲೆ ಎಂಚ ಪೂನ್ ಫನ್ಪೂನು ಬೊಕ್ಕ ಇನ್ನ ಪಿಕ್ಚರ್ ಮತ್ತೆ ಯೂಟ್ಯೂಬ್ ಲಾಕ್ಡೌನ್ ಹುಡುಕುದೊಂದು ತೂಪ ಲೈಕ್ ಹಾಕೊಂಡು ಕಾಮಿಡಿ ಮಾತ ಥ್ಯಾಂಕ್ಸ್ ಅಣ್ಣ ಇವನ್ ಡೈಲಾಗ್ ನೋಡಿದ್ದೆ ಹಲೋ ಡೈಲಾಗ್ ಬನ್ಲೆ ಒಂಜಿ ಡೈಲಾಗ್ ಇತ್ತೆ ಬಗ್ಗೆ ಮುಗಿತಿನಾತ್ರ ಪಂಡದ ಬಾಯಿ ಮುಚ್ಚಿ ತೆತ್ತಿನಾತಿ ಇನ್ನನೇ ಕಾಲ್ ಫಸ್ಟ್ ದ ಓಕೆ ಅಣ್ಣ ಥ್ಯಾಂಕ್ ಯು ಓಕೆ ಸೊ ಒಂದುವೇ ನಮ್ಮ ಐಕೆ ಲಾಸ್ಟಿಗೆ ದಿನ ಐಕ್ ಫಸ್ಟಿಗೆ ಪಂದು ಬಿಡು ನಾನು ಬಕ್ಕ ಆ ಮೆಸೇಜ್ ಒಂಜಿ ಕಮ್ಮಿ ಆಗ್ತದೆ ಆತೆ ನಂಗೆ ಓಕೆ ಸೊ ಇತ್ತು ಅರವಿಂದಣ್ಣ ನಾನು ಕೇನೋಡು ಪನ್ಪುನಿ ದಾದ ಬಂದಾಗ ಈ ಕೊರೋನಾದ ಅಪ್ಪಗ ನಂಗೆ ಒಂಜಿ
ಮೆಸೇಜ್ ಬರ್ತನು ಎಂಚ ಬಂದಾಗ ಈ ಕನ್ನಾ ಚಾಕ್ ಮಂಜಲ್ದ ಪೊಡಿ ಪಾರ್ದು ಬೆಲ್ಲ ಪಾರ್ದು ಪಾರ್ದು ಕೊರೋನಾ ಪೋಪುಂಡಿಗೆ ಬಂಡು ಅವೇನು ಒಂಜಿ ಆನಿದ ದಿನ ಬತ್ತಿನೇನು ಅಪಗ ಮಾತ ಸೇರ್ದು ಇಲ್ಲಡು ಕನ್ನಾ ಚಾ ಚೋಪು ತೋಪುಡು ಇದು ಚಾ ಮಂಗ್ತದ ಇತ್ತೆ ಅಂಚಿತ್ತಿನ ಒಂಜಿ ಫೇಕ್ ಮೆಸೇಜ್ ಇಂದ ಪೊಕ್ಕ ಗೊತ್ತಾಯಿ ನಂಗೆ ಪೊಕ್ಕಡೆ ಪಂಡದವು ಅಂಚಿತ್ತಿನ ಒಂಜಿ ಫೇಕ್ ಮೆಸೇಜ್ ಅರವಿಂದ್ ಬೋಳಾರೇರ್ನ ಒಂಜಿ ಜೀವನ ಅಡುವಿನ ಏಪಾಂಡಲ ಬತ್ತದ ಅರವಿನ ನಂಬುದು ಮಲ್ತು ದಿನದಲ್ಲ ಉಂಡ ಖಂಡಿತವಾದ್ಲು ಮಲ್ತಿದ್ದೆ ಯಾಕೆಂದ್ಕೇಂಡ ನಮ್ಮ ಸ್ವಂತ ಬುದ್ಧಿ ಬೋಡಿಗೆ ಪೊಕ್ಕೋರೆ ಪಂಡ ಈತ ಕಣ್ಣ ಚಾಂದ್ ಪಂಡರು ಅಪಕ ಐತ ಒಟ್ಟುಕು ಕಾಪುದ ಮಾರೆಮ್ಮ ದೇವಸ್ಥಾನದ ಒಂದು ಸುದ್ದಿಲ ಇತ್ತು ನಮ್ಮ ದಯಪಂಡ ಸತ್ಯ ಘಟನೆ ಆಪಲ ಓಪನ್ ಪಾತ್ರೆಯೊಳಗೆ ಅಂಚಾದ ನಮ್ಮ ಚಾತ ಹಾಸ್ಯೋಗ ಪಾತೇರ್ನಲ್ಲ ಐತ ಒಟ್ಟುಕು ಅವು ಕಾಪು ಮಾರೆಮ್ಮ ಅಲ್ಪ ಪಂತೇರಿ ಎಂದು ಪನ್ಪುನ ಸುದ್ದಿ ಇತ್ತನು ಅವು ಸತ್ಯನಾ ಸುಳ್ಳ ಎಂಕ್ಲೆ ತೆರಿ ಅಂದು ಅವು ಅಮ್ಮ ಗೊತ್ತು ಅಂಚಾತ ಎಂಕಲ್ ಲೈನ್ ಮಲ್ತ ಪರ್ತ ಅಂಚ ಪಂಡದು ಮಾತ ತಿಕ್ಕಿನೇನು ಪತ್ತಿನೇನು ಮಾತಿರ್ಲ ಪಂಡೇರು ಪಂಡದು ಲಮ ಹಿಂದೆ ತೊಂಡ ಅಂದಾಂಡ ಅವು ಸರಿಯತ್ತು ನಮ್ಮ ಸ್ವಂತ ಬುದ್ಧಿಡೇ ನಮಕಿತ್ತೆ ನಮ್ಮ ಮರ್ದು ದೆತ್ತೋನು ಅಂದ್ ಪಂಡ ಒಂದು ಡಾಕ್ಟರ್ ನಡೆ ಪಾಪ ನಮ್ಮ ವಿಶ್ವಾಸ ನಮ್ಮ ದೆತ್ತೊಂಡ ಅವನಕ್ಕೆ ಸರಿ ಆಪುಂಡು ಇಜ್ಜಿಂದಾಂಡ ಡಾಕ್ಟರ್ ಕೊರೋನಾ ಮರ್ದು ಬಂಡದ್ ನಮ್ಮ ಬರಿ ಬೆಟ್ಟಿಗೆ ಸುಮಾರು ಖಂಡಿತವಾದ ನಂಬಿಕೆ ಎತ್ತನ ಮಾತ್ರ ನಂಬಿಕೆ ಖಂಡಿತ ಓಕೆ ಒಂಜಿ ಕಾಲರ್ ಡೀಲರ್ ಹಲೋ ನಮಸ್ತೆ ಹಲೋ ಹಾಯ್ ಮಿಸ್ಟರ್ ಬೋಲರ್ ನಮಸ್ಕಾರ ಹೌ ಆರ್ ಯು ಮ್ಯಾನ್ ಐ ಆಮ್ ಫೈನ್ ಸರ್ ಯುವರ್ ಗುಡ್ ನೇಮ್ ಪ್ಲೀಸ್ ಹಾಸಿಮ್ ಸೌತ್ ಆಫ್ರಿಕಾದ ಆಸಿಮ್ ಗೊತ್ತಾಂಡೆ ಹಾ ನಮ್ಮ ಇರ್ಲಕ ಕುಜಾಲಿ ಇಜ್ಜಿ ಅನ್ನಲಕ ಗಡ್ಡ ಎತ್ತಿನೇ ಕ್ರಿಕೆಟ್ ಪ್ಲೇಯರ್ ಆಸಿಮ್ ಹಲೋ ಗುರ್ತೊಂಡ ಹೆಂಗನಲ್ಲಾರೆ ಎಂತಿರ್ಲ ಬಾವ ಇದು ಅದ ಹಾಸಿಮ್ ಅಲ್ಲೆಲ್ಲ ಬಾವ ಏನ್ ಆಸಿಮ್ ಇದು ಬೋಲರು ಹಾಸಿಮ್ ಅಲ್ಲಿ ನಾಕಿಪ್ಪ ಬಿಡಿಗಿರ್ತಿತ್ತು ಅರವಿಂದಣ್ಣ ಎಂದ್ರ ತೆಲ್ಲ ಮರೆಯೋದಿಲ್ಲ ನಕ್ಕ ತೆಲ್ಲೆ ಮರಿಯ ತಂಡಿಲ್ಲ ನೀವು ಎಂದ್ರಲ್ಲಿ ಅರವಿಂದಣ್ಣ ನಮಸ್ತೆ ಎಂಚೊಲ್ಲರು ನೇ ಯಾಣ ಇಂಚನೆ ಉಳ್ಳಪ್ಪ ನಿಖಲ್ ಪನೋಡು ಈರು ಆಸಿಮ್ ಪನ್ನಕ್ಕೆ ಡೈರೆಕ್ಟ್ ನೆಕ್ ಹೋಗ್ತಾರೆ ಸೌತ್ ಆಫ್ರಿಕಾಗೆ ಯಾಣ ಈರ ಅಲ್ಪಾಡ್ದೆ ಫೋನ್ ಮಾಡ್ತೀನಿ ನೋಡು ಒಂದು ಬಂಡೆ ಇಂಕ್ಲೆ ಫ್ರೆಂಡ್ಶಿಪ್ ಉಂಡು ಆತನ ಬಾಲ್ ದಾಕತೀನಿ ಆ ಬಾಲ್ ಇಂಕ್ಲೆ ಅಂತ ಯಾಳ್ದೆ ಉಂಡು ಇತ್ತಲ್ಲ ಅಂದೆ ಈರ್ ಒಂಜಿ ಎಪ್ಪಲ್ ತುಂಡು ಮಂತದ್ದು ದಾದಾತನ್ ಗೊತ್ತುಂಡೆ ಇರಿಗೆ ಒಂಜಿ ಏಸ ಪಿಕ್ಚರ್ ಒಂಜಿ ಡೈಲಾಗ್ ಬಿಡ್ತಾರೆ ಎಪ್ಪಲ್ ಇನ್ನು ತುಂಡೈನ ಎಪ್ಪಲ್ ಪರ್ಕಟ್ ಮೊಬೈಲ್ ಪಂದು ಡಬಲ್ ಎಪ್ಪಲ್ ಪನ್ಪುನ ಮೊಬೈಲ್ ನ ಬಿಡೊಂದುಲ್ಲಿ ಈರ್ ಪನ್ನ ಡೈಲಾಗ್ ಬೋಲ್ಡ್ ಅದು ಏಸ ಮೂವಿದ ಏಸ ಮೂವಿ ಈರ್ ಪಂತರತೆ ಒಂಜಿ ಎಪ್ಪಲ್ ಕಟ್ಟ ಹತ್ತನ್ ಪಂದವರ ಪನ್ಪರ ಡೈಲಾಗ್ ಮತ್ತೆ ಸಡನ್ ಅಂತ ನೆನಪಾರ್ಬಿಸಿದೆ ಪಂಡ ಅದೇ ಇಷ್ಟ ಎಪ್ಪಲ್ ಕಂಪನಿ ದಯನ್ನ ಡಬಲ್ ಎಪ್ಪಲ್ ಪಂದು ಇನ್ನು ಮೊಬೈಲ್ ಕಾಣ ಒಂದಲ್ಲಿ ಅಕೆಲ್ಲ ಮರ್ಯಾದೆ ಎತ್ತಾರ ತೈಕೆ ಕುಸಾಲ್ಡ್ ಓಕೆ ಓಕೆ ಥ್ಯಾಂಕ್ ಯು ಆಸಿಮ್ ಆಸಿಮೇರು ಬೋಲೂರುರ್ದು ಆಸಿಮೇರು ಕಾಲ್ ಮಾಡ್ತೀರು ಬೋಲೂರುರ್ದು ಕಾಲ್ ಮಾಡ್ತೀರು ಈ ಅರವಿಂದಣ್ಣ ನಮ್ಮ ಇರೇನು ನಾಟಕ ರಂಗಡು ದುಂಬೂರು ತಿಂಚಾನೆ ಎಲ್ಲಿಯಾರು ತಿಂಚ ತಗೊಂದಿಲ್ಲ ಎಲ್ಲಿಯಾರು ತಿಂಚಾನೆ ಇರೇನು ಅಭಿಮಾನಿಲ ಐದು ಬೊಕ್ಕ ಇದು ಸಿನಿಮಾ ರಂಗಕ್ಕೆ ಬರ್ತಾರೆ ಸುರೂತ ಸಿನಿಮಾ ಇರ್ನವು ಒರಿಯರ್ದೊರಿ ಅಸಲು ಇರ್ನ ಸುರೂತ ಸಿನಿಮಾ ನಾ ತೈರು ದುಂಬು ಅಲ್ಲ ಮೋನೆಗೆ ಬಂದ ಮೀನು ಪಾರ್ದಾರ ಖಂಡಿತವಾದ್ಲತ್ತು ಫಸ್ಟ್ ಮೂವಿ ಏನು ನಾಟಕ ರಂಗ ಫಸ್ಟ್ ಗಿಂಚ ಶಾಲೆಡ ಮುಲ್ಪಪುರ ನಾಟಕ ಮಲ್ದೆ ಬೇತೆ ಹೆಚ್ಚಿನ ಮಲ್ಲ ಟೀಮ್ ಉಡ್ ಪಂಡದ ನಾಟಕ ಮಲ್ತ ಇಜ್ಜಾಂಡ್ ಐದು ಬೊಕ್ಕ ಇಂಕ ಸೆಪ್ಟೆಂಬರ್ ಎನ್ಮಾ ಪನ್ಪುನಂಚಿನ ಒಂಜಿ ಶೂಟಿಂಗ್ ಟೈಮ್ ರಿಚರ್ಡ್ ಕ್ಯಾಸ್ಟ್ರಲಿಯನ್ನ ಮೂವಿ ಅವು ಸುಮಾರು ತಿಕ್ಕಡು ಶೂಟಿಂಗ್ ಆವೊಂದಿತ್ತನಿಗೆ ಎಂಕ ನಿಜವಾದ ಗೊತ್ತು ಜಡೆ ಪೋಯ್ ಬಕ್ಕನೆ ಗೊತ್ತಾಗಿ 24 ಗಂಟೆ ಶೂಟಿಂಗ್ ಆತ ಮೂವಿ ಈ ಸೆಪ್ಟೆಂಬರ್ ಎನ್ಮ ಶೂಟಿಂಗ್ ದಪ್ಪಗ ಇಂಕ ಸುರೇಂದ್ರ ಬಾಬು ಗುಡ್ಡೆ ಅಂದು ಏನು ಶಬರಿಮಲೆಗೆ ಮತ್ತಾರನೊಟ್ಟಿಗೆ ಪೋಂದಿತ್ತೆ ಆ ರೆಂಡ ಪಂಡೇರಿ ಎಲ್ಲಂಜಿ ಶೂಟಿಂಗ್ ಉಂಡು ಐತಾರ ಬರ್ಪನ ಪಂಡೇರಿ ಏಪಂಡ ಬರ್ಪೆ ಬಂದು ಹಿಂಗೆ ಭಾರಿ ಖುಷಿ ಪಿಕ್ಚರ್ ಶೂಟಿಂಗ್ ಅಂಚ ಪೋಯೆ ಪೋದು ಆರು ಪಂಡೇರಾಯ್ಕೆ ಪೊಲೀಸ್ ಡ್ರೆಸ್ ಬೋಡು ಅವು ಈಕ ನೋಡು ಅಪ್ಪ ಹಿಂಗೆ ಧೈರ್ಯ ಇತ್ತೇನೆ ನನ್ನ ಬಾವೇ ಮೋಹನ್ ದಾಸ್ ಪಂಡದಿತ್ತೇರು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇತ್ತೇರು ಆ ಪೊಲೀಸ್ ಲೈನ್ ಅರ್ನ ರೂಮು ಹೋದು ಅರ್ನ ಫ್ರೆಂಡನ್ನ ಡ್ರೆಸ್ ತೆತ್ತೊಂದು ಬತ್ತೆ ಲಾಟಿ ಟೋಪಿ ಅಂಚೆನೆ ಡ್ರೆಸ್ ಮಾತ ಮತ್ತೊಂದು ಬತ್ತದು ಶೂಟಿಂಗ್ ದಡೆ ಬತ್ತೆ ಶೂಟಿಂಗ್ ದಡೆ ಬಂದಾಗ ಅವಳು ನಮಕ್ ಪಂಡ ಏರ್ಲ ಪರಿಚಯ ಇಜ್ಜೇರು ಮೇರು ಮಾತ್ರ ಮೇರೆಗೆ ಅರ್ನ ಕ್ಯಾರೆಕ್ಟರ್ ಗೊತ್ತುಂಡು ಆರು ಡ್ರೆಸ್ ಮಲ್ತದ್ದು ಬತ್ತ ರೆಡಿ ಆಯ್ರು ಏನು ತೊಗೊಂಡೆ ತೊಗೊಂಡಾಗ ಯೂನಿಟ್ ದಾಖಲು ಮತ್ತು ಗಲಿಗಲಿಗೆ ಬೆರಿ ಬತ್ತಂತೇರಿ ಏನು ಪೊಕ್ಕಡಿಗೆ ನಿಂಚೆ ನಿಲ್ಕು ತೂಪುನಿ ಅಪ್ಪಗ ಹಾಕಲು ಲೈಟ್ ದಾಖಲು ಮತ್ತು ಹೇ ಪಕ್ಕಕ್ಕೆ ಹೋಗ್ರಿ ನೆರೊಂದಿತ್ತೇರಿ ಬೊಕ್ಕ ಮಧ್ಯಾಹ್ನ ಒಂದು ಹೊತ್ತಿನ ಭಾರಿ ಬೇಜಾರ ಅನ್ಸೆ ಏನು ದಾಯ ಬತ್ತೆ ಒಂದು ದಾಯ ಪನ್ಪೆ ಅಂದು ಬಂಡ ಯಾನು ಪಿದಾಡ್ದು ಬಂದಾಗ ಎಂಕ್ಲೆನ ಇಲ್ಲದ ಮುಟ್ಟನೆ ಉಪ್ಪುನಿ ಬೋಳಾರದ ಬಾಡಿಗೆದ ಇಲ್ಲಲು ಪುನಗ
ಮುಟ್ಟೊಪ್ಪುನಿ ನೀರ್ದ ಟ್ಯಾಪು ಐತೆ ಈಪದ ಮೇಟುಪ್ಪುನಿ ಮುನ್ಸಿಪಾಲ್ಟಿ ಡಬ್ಬ ಬೋಳಾರೋಡು ಓಲ್ಕೆಂಡ ಗೊತ್ತಾಪುಂಡು ಅಂಚಿನ ಜಾಗಡ್ ಬನ್ನಗ್ಯಾನು ನೀರು ದಲ್ಪ ಟ್ಯಾಪ್ ದಲ್ಪ ಜಿಂಜ ಪುಂಜೋಲು ಅಂತೈತಿ ಅಪ್ಪ ಅರವಿಂದ ಓಡೋಪುಣಿ ಬ್ಯಾಂದ್ಕೇಂಡ್ರಿ ಅಪ್ಪ ಏನು ಶೂಟಿಂಗ್ ಉಂಟು ಶೂಟಿಂಗ್ ಓ ಇಂಚಿನವೇ ಶೂಟಿಂಗ್ ಆ ಪಿಕ್ಚರ್ದ ಶೂಟಿಂಗಿ ನೋಡಿದು ಭಾರಿ ಖುಷಿಟ್ಟು ಬತ್ತೆ ಅಂಚಿನ ಸಾದಿರ್ ತಿಕ್ಕಿನಕ್ಲು ಮತ್ತೆ ಕೇಂಡೇರಿ ಬತ್ತೆ ಮೂಲಪನಗ ನಮಕ್ ದಾಲಜ್ಜಿ ಅಂಚ ಮಧ್ಯಾಹ್ನ ಅನಗ ಎಂಕ ಕನ್ನಡ ದುಃಖ ಬರ್ರೇನೆ ಶುರುವಾನ್ ದಯವಂಡ ಪಿರಪೋಪಿನ ಸ್ಥಿತಿ ತಿಜ್ಜಿ ಪಿರಪೋಂಡ ಅಲ್ಪ ಜನಕ್ಕಳು ಕೇನು ಜರ ಆಂಡಮ್ಮೆ ಶೂಟಿಂಗ್ ಅವು ಒಂಜಿ ಅಂಚದ ಭಾರಿ ಬೇಜಾರಾದ ಮುಂತೊಂದಿತ್ತೆ ಬೊಕ್ಕ ಚಾಕೋರಿ ಏರು ಮಧ್ಯಾಹ್ನ ಒಣಸು ಪೂರ ಮಲ್ತಂಡು ಅಕ್ಲ ಸೆಟ್ಟದ ಮತ ಬೊಕ್ಕ ಲಾಸ್ಟ್ಗೆ ಪಿರ ನಿಲ್ಕನಗೋರಿ ನೆರಿ ಕನ್ನಡದ ಅಪ್ಪಗ ಪೂರ ಯೂನಿಟ್ ಬರೋಂದಿತ್ತಿನ ಬ್ಯಾಂಗ್ಳೂರ್ ಹೊಡ್ದು ಮುಲ್ಪದಕ್ಕಲ್ ನತ್ತು ಇತ್ತ ಮೂಲ ಯೂನಿಟ್ ಮಾತ ಉಂಡು ದುಂಬು ಅಂಚು ಬ್ಯಾಂಗ್ಳೂರ್ ದಕ್ಕಲನೇ ಯೂನಿಟ್ ಬರೋಂತಿ ಅಕ್ಲೆ ನಮ್ಮ ಪರಿಚಯನೇ ಹೊರ್ತು ನೂಕುದು ಅಂಚು ಪಾಡೊಂದಿತ್ತೇರಿ ಬೊಕ್ಕ ಲಾಸ್ಟ್ಗೆ ಕ್ಯಾಮ್ರಾಮ್ಯಾನ್ ಮಲ್ಲಿಕ್ ಪಂಡದಿತ್ತೇರಿ ಆರ್ಕೇಂಡೇರಿ ಯಾರ್ರೀ ಅವು ಹುಡುಗ ಪಂಡೇರಿ ಈಗ ಆರು ಸುರೇಂದ್ರ ಬಾಬು ಗುಡ್ಡೆ ಬಂಡೇರಿ ಅವರು ಪೊಲೀಸ್ ಕ್ಯಾರೆಕ್ಟರ್ ಮಾಡೋಕ್ಕೆ ಬಂದಿದ್ದಾರೆ ಅಯ್ಯೋ ಅವ್ರಿಗೆ ಕಾಸ್ಟ್ಯೂಮ್ ಹಾಕ್ರಿ ಇಲ್ಲಿ ಪ್ಲೇಸ್ ಎಲ್ಲ ಖಾಲಿ ಇದೆ ಒಂದು ಅವಕಾಶ ಕೊಡ್ರಿ ಅವರಿಗೆ ಅಪ್ಪಗೆ ಯಾನು ಡ್ರೆಸ್ ಎಂಕು ಭಾರಿ ಖುಷಿ ಅನ್ಬಂಡ ಸರ್ ಎಂಕ ಆಯ್ತು ಪಣಿಯರ ಯಾತ್ ಪಂಡ ಯಾನು ಬುಲ್ತದೆ ಐದು ದುಂಬು ಬುಲ್ತದೆ ಯಾನ್ ಡಾಯ್ ಬತ್ತೆ ಇಂದು ಬೊಡ್ಚಿತ್ತನು ಪಿಕ್ಚರು ಬೊಡ್ಚಿತ್ತನು ಅಂಚಿನ ಆ ಟೈಮುಡು ಆರು ಎಂಕ ಡ್ರೆಸ್ ಪಾಡ್ಪಾದು ಏನು ಬಣ್ಣಗ ಏನು ರೀ ಒರಿಜಿನಲ್ ಪೊಲೀಸ್ ಥರ ಕಾಣಿಸ್ತಾ ಇದ್ದೀರಾ ಬಂಡೇರಿ ಐದು ಪಕ್ಕ ಎಂಕೊಂಜಿ ಪ್ಲೇಸ್ ಕೊರಿಯರು ಸ್ಟೇಷನ್ ಉಲಾಯಿ ಬರ್ಪನವಳು ಆ ಪೊರ್ತುಡೆ ನಮ್ಮೈತೆ ಸುನೀಲ್ ಹೀರೋ ಬೆಳ್ಳಿ ಕಾಲುಂಗುರ ಇಂದು ಮತ್ತು ಪಿಕ್ಚರ್ ಮಲ್ತಿನ ಸುನೀಲ್ ಹೀರೋ ಆ ಪಿಕ್ಚರ್ಡು ಆರು ಬರ್ರೆ ಅವೇ ಪೊರ್ತುಗು ಅರ್ನೊಟ್ಟಿಗೂ ಅಭಿನಯ ಮಲ್ಪುನಂಚಿನ ಇಂಕ ಅವಕಾಶ ತಿಕ್ಕಂಡು ಇತ್ತೆ ಪಿಕ್ಚರ್ಡು ಇಲ್ಲೇ ಒಂಜಿ ಸೀನಿಂದ ಅಲ್ಲ ಯಾನ್ ಕ್ಯಾಮರಾ ಏನಂತು ಇನಿ ಆನಿದ ದಿನಾನಿ ಅಂಚಾದ ತಾಳಿದವನು ಬಾಲ್ಯ ಅನ್ನೊಂದು ಪನ್ಪಿರ್ಲೆಕ್ಕ ಸತ್ಯವಾದ ಆ ಪಾತ್ರ 100% ಸತ್ಯ ಯಾನ್ ಅಲ್ಪನೆ ಬೇಜಾರು ಉಂತದಿತ್ತನಲ್ಲ ಸುನೀಲ್ ನೊಟ್ಟಿಗೆ ಒಂಜಿ ಆ್ಯಕ್ಟ್ ಮಲ್ಪುನಂಚಿನ ಆನೆ ಅವಕಾಶ ತಿಕ್ಕಂಡು ಐದು ಬೊಕ್ಕ ಈತ ಎನ್ನ ಕೆಲವು ಮೂವಿ ರಿಲೀಸ್ ಆಯರಂಡು ಕೆಲವು ಮೂವಿ ರಿಲೀಸ್ ಆತಂಡು ಅಜಿಪ್ಪ ಮೂವಿ ಮುಟ್ಟ ಏನು ಆ್ಯಕ್ಟ್ ಮಲ್ದೆ ಎಂಕ ಅಂಚಾದ ಭಾರಿ ಖುಷಿ ಯಾವಂಡ ಅಂಚಿನ ಅವಕಾಶ ಜನಕುಲಿಗೆ ದೇವೇರು ಕೊರ್ಪೇರು ತೋಜೋಡು ಅನ್ನ ಪರೀಕ್ಷೆ ಮಲ್ಪೋಯಿರಾದ ಅನ್ನ ಎನ್ನ ನಾನಿದ ದಿನ ಎಂಕ ಪರೀಕ್ಷೆನೇ ಇತ್ತಂಡು ದುಃಖ ಮಂತದು ಐದು ಬೊಕ್ಕ ಖುಷಿಟ್ ಕ್ಯಾಮ್ರಾ ಫೇಸ್ ಬಂತೆ ಒಂಜಿ ಸೀನಾಂಡಲ ಮಲ್ಲೆಜಿ ಮಲ್ತಾರು ಬಂದದ್ದು ಓಕೆ ಸೊ ಪಾತಿರ್ಗ ಐದು ಮಂದಿ ಕಾಲರ್ ಅಡ್ಡಿಲ್ಲರು ಹಲೋ ನಮಸ್ತೆ ನಮಸ್ತೆ ಪಲ್ಲೆ ಸರ್ ಏನು ಪಾತೇನು ಮೊಹಮ್ಮದ್ ನಿಹಾಲ್ ಬಂದೆ ಮೊಹಮ್ಮದ್ ನಿಹಾಲ್ ಪಲ್ಲೆ ನಿಹಾಲ್ ರೇ ನಮ್ಮೊಟ್ಟಿಗೆ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳಾರಲ್ಲಿ ಪಲ್ಲೆ ಪಾತಿರ್ಲೆ ಅರವಿಂದ ನನ್ನೊಟ್ಟಿಗೆ ನಮಸ್ಕಾರ ಅಣ್ಣ ಪಲ್ಲೆ ಅಣ್ಣ. ನಮಸ್ತೆ ಪಲ್ಲೆ ಅಣ್ಣ. ಎಂಚಲರನ್ನ ಸೌಖ್ಯತೆ ಯಾನ್ ಸೌಖ್ಯ ಅಣ್ಣ ಅಣ್ಣ ನಮ್ಮ ಜಾಗ್ರತೆ ಬಿರರು ಕುಡ್ಲ ಕೊರ್ಪು ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಬೈದಿನ ಬಾರಿ ಒಂಜಿ ಮಲ್ಲ ಖುಷಿ ಇರ್ನ ಟ್ಯಾಂಕ್ಸ್ ಅಣ್ಣ ಬರೋಡೆತ್ತೆ ಅವೇ ಈತ ಮಲ್ಲ ವೇದಿಕೆ ಒಂಜಿ ಕುಲ್ಲದೇರು ಬಿರರು ಕುಡ್ಲ ಬಂದು ಇರ್ ಬೈದಿನ ಬಾರಿ ಮಲ್ಲ ನಮಕ್ ಒಂಜಿ ಸಂತೋಷ ಟ್ಯಾಂಕ್ಸ್ ಅಣ್ಣ ಇತ್ತೇತ್ ನಾವು ಯಾನು ಬರೋಡೆ ಇತ್ತಂಡು ನೇರ ದುಂಬೆ ಲೇದೇರು ಏನೈಕ್ ಬೇತ ಶೂಟಿಂಗ್ ಇತ್ತೀನಿ ಹಿಡ್ದಾದ ಇನ್ನಿ ಡೇಟ್ ಕೊಡ್ತೇನೆ ಸೌಖ್ಯತೆ ಸರ್ ಸೌಖ್ಯ ಅಣ್ಣ ಓಕೆ ಇರ್ನ ಒಂಜಿ ಡೈಲಾಗ್ ಬೊಕ್ಕ ಮನ್ಪೇನ ಇತ್ತೆ ಡೈಲಾಗ್ ಪಂಡಾನು ಪಂಡಿನ ಹತ್ರ ನನ್ನೊಂಜಿ ಲಡ್ಡು ಚಾಪರಿಯಾರ ಸರ್ ಚಾಪರಿಯಾರ ಚಾ ನನ್ನ ಪರ್ಪವಡು ಗೋಲಿ ಬಜೆ ಬೇಕಾ ಚಾ ಬರ್ಪುಂಡಿಗೆ ಚಾ ತವಣಿಗೆ ನೆರಬೋತೀರಿ ನೀರು ದೀತ ಓಕೆ ಥ್ಯಾಂಕ್ ಯು ನಿಹಾಲ್ ಓಕೆ ಅಣ್ಣ ಓಕೆ ಸೊ ಅಂಚಾದ ಇರ್ ಬರೋದಿಲ್ಲರು ಸೆಪ್ಟೆಂಬರ್ ಏನ್ಮ ಇರು ಸುರುಕು ಮೋನೆಗೆ ಬಣ್ಣ ಬಾಡಿ ಮೋನಿಗೆ ಫಸ್ಟಿಗೆ ಬಣ್ಣ ಬಾಡಿ ಸೆಕೆಂಡ್ ಮೂವಿಯನ್ನ ಒಂದೇ ಒಂದು ಸಾರಿ ಪ್ರವೀಣ್ ಕೊಂಚಾಡಿ ಮೇರ ಪ್ರವೀಣ್ ತೊಕ್ಕೋಟು ಡೈರೆಕ್ಷನ್ ಮಾಡ್ತಿದ್ದೀನ ಐದು ಬೊಕ್ಕ ಎಂಕ್ ಅಸಲ್ ಒರಿಯೋರ್ದೋರಿ ಅಸಲ್ ಎಂಕ್ ಎಡ್ಡ ಪುದರ್ ಕೊರ್ನ ಮೂವಿ ಇಂದ ಪಂಡ ಕಾಂತಪಣ್ಣ ಕಾರ್ಪೊರೇಟ್ ಕಾಂತಪಣ್ಣೆ ಐಕೆಲ್ಲ ಕಾರಣ ಒಂದು ಅದಂದಕ್ಕೆ ಎನ್ನೊಟ್ಟಿಗೆ ಫೇರ್ ಆದ ರೇಖಾದಾಸ್ ಪಾತ್ರ ಮಲ್ತಿತ್ತೇರಿ ಬೊಕ್ಕ ನವೀನ್ ಇತ್ತೇರಿ ದಯಾನಂದ್ ಕುಲಾಲ್ ರಾಜೇಶ್ ಬಂಟ್ವಾಳ್ ಮುಕ್ಳು ಮಾತಿರ್ಲಿತ್ತೇರಿ ಬಹುಶಃ ನಮ್ಮಲ್ಲಿ ತುಳು ಚಿತ್ರರಂಗಗಳು ಹೊಸ ದೇಕಿ ಕೊರ್ನ ಚಿತ್ರ ಸಿನಿಮಾಲ ಅಂತ ಖಂಡಿತ ಒರಿಯೋರ್ದೋರಿ ಅಸಲ್ ಓಕೆ ಸೊ ಇತ್ತಾನು ಇಲ್ಲ ಒಂಜಿ ಚೂರ್ದು ಪರ್ಸನಲ್ ಅದಕ್ಕೆ ನಾನು ಎಂಚಿನ ಕಾಸ ಅತ್ತೆ ಕಾಸು ಬಚ್ಚಿ ಓ ಅಂತೆ ಇತ್ತ ಯಾನ್ ಇಲ್ಡಕ್ಕೇನು ದಾದ ಬಂದಾಗ ಇದು ಸುಮಾರು ಸಿನಿಮಾಡು ಅಭಿನಯ ಮಾಡ್ತಾರೆ ಈ ಸಿನಿಮಾಡು ಮಾತ ಪೊನ್ನುಲ್ಲನೇ ಒಂದು ಪಿರಾವುಡು ಪೋಪು ನನ್ಸಿತ್ತಿನ ಒಂದು ಕೆಲವು ಸೀನ್ ಮಾತ ಇರೇ ಬರ್ಪುಣ್ ಇರಗ ಐಟ್ ಮಾತ ಆಕ್ಟ್ ಮಾಡ್ತಾರೆ ಬಾರಿ ಇಷ್ಟನಾ
ಅವು ಏರಾಂಡ ಇಷ್ಟ ಒಪ್ಪಂದ ಕೊಲ್ಲುವ ಇದಂಚ ಅವು ಬುರ್ದು ನಿಜ ಜೀವನ ಅಂಚೆನೆ ಉಲ್ಲಾರ ಅತ್ತು ಒಣ್ಣುಲೆ ಬಿರಾವುಡು ಪೋವಾರೆ ಇಷ್ಟನಾ ಅಂದಿಕೇಂಡ ಈಗ ಇಷ್ಟ ಅತ್ತಂದು ಎಲ್ಲ ಪಣುವೇರ ಅಂಡ ಎಣ್ಣಂಗಿನ ಅಂದಿಕೇಂಡ ಹಿಂಗ ನಾಟಕೊಡಾಡು ವಿಚಾರಡಾಡು ಒಣ್ಣುಲೆಲ್ಲ ಪಿರಾವು ಪೋಪುನಂಚಿನ ಪಾತ್ರೋಲೆನ್ ಸೃಷ್ಟಿ ಮಲ್ಪೋಯ್ರು ಅಂಚ ಅಂದಿಕೇಂಡ ಕತೆ ಏರು ಬರೆಪೇರ ಅಕ್ಲಿಗೆ ಒಪ್ಪುಂಡು ಅರವಿಂದ್ ಬೋಳಾರ್ ನಿಂಚ ಕ್ಯಾರೆಕ್ಟರ್ ಕೊಂಡೊಂಡ ಎಡ್ಡೆ ಅಂಚ ಅದು ಹಿಂಗ ಮಾತೆಟ್ಲು ಒಂಜಿ ಪೊಣ್ಣನ ಟಚ್ ಉಂಡೆ ಹೆಂಗ ನಿಜವಾದ ಆ ಪೊಣ್ಣನ ಮರಲೇ ಅದು ವಿಧ ಹಿಡ್ದಲ್ಲ ಪಿದ ಹಿಡಿಜಿ ನಮ್ಮ ಇಲ್ಲದ ಒಳ್ಳೆ ಒಂಜೆ ಒಂಚಿ ಒಂಜೆ ಓಕೆ ಮಾತ್ರೆಗ್ಲು ಗೊತ್ತುಂಟು ಓಕೆ ಸರಿ ನಮ್ಮೊಟ್ಟಿಗೆ ಕಾಲರ್ ಉಳ್ಳಿರ ಹಲೋ ನಮಸ್ತೆ ನಮಸ್ಕಾರ ಅಣ್ಣ ನಮಸ್ತೆ ಅಣ್ಣ ಏರ್ ಬಾತ್ಯಾರ ನಾನು ಯಾ ನಾರಾಯಣ ಬಂದದ್ದು ಸುಳ್ಳಿ ಅರ್ಧ ಆತೇರ್ನ ಸುಳ್ಯ ಅರ್ಥ ನಾರಾಯಣ ನಾರಾಯಣ ಸುಳ್ಳಿ ಅಂದು ಆತೇರ್ ನಾರಾಯಣ ಸುಳ್ಯ ಪಲ್ಲೆ ನಾರಾಯಣ ಸುಳ್ಯ ಪಳ್ಳೆನ ನಮಸ್ಕಾರ ಅರವಿಂದ ಅಣ್ಣ ನಮಸ್ತೆ ಅಣ್ಣ ಅಂದು ಎಂಕಲು ಮುಲ್ಪುರ ಪಿಕ್ಚರ್ ಇರ್ನ ತೂಪ ಬಾರಿ ಶೋಕು ಅರ್ಪಣೆ ಮೂಡ್ದು ಅರ್ಪಣೆ ಇರ್ನ ಥ್ಯಾಂಕ್ಸ್ ಅಣ್ಣ ಒಕ್ಕ ಇರ್ನ ಮಸ್ತ್ ಕಾರ್ಯಕ್ರಮ ಇಲ್ಲಾಡು ಪೂರ ತೂಪೇರು ನಂಕು ವೇಲೆ ಇರ್ದ ಅಣ್ಣಗ ಪುರ್ಸೋತಿಕ್ಕು ಜನ ಪನ್ಪೇರು ಜೋಕುಲು ಪೂರಮಲು ಅರ್ನ ಬತ್ತಿತ್ತು ನೀನು ಟಿವಿಡು ಅಂದು ಪನ್ಪೇರು ಅರ್ನ ಬತ್ತಿತ್ತು ನಂದು ಅಂಡ ಪಂಡ ಇರ್ನ ಕಾರ್ಯಕ್ರಮ ಟಿವಿಡು ಬತ್ತಿತ್ತು ನಂದು ಅಂದ್ ಪನ್ಪೇರು ಎಂಕಲು ಪುರಾಣ ಬತ್ತದ ಪೂರ ಸೋತಣ್ಣ ಎಂಕಲು ಇಲ್ಲಾರು ಒಪ್ಪಲಕ್ಕಜ್ಜಿ ನಮ್ಮ ಕೂಲಿಯಲ್ಲೇ ಪುನಃ ನಂಕ ದಾಲಜ್ಜಿ ನಂಕ ದುಃಖದ ಪರಿಸ್ಥಿತಿ ಆತನ ಹೌದಣ್ಣ ಎಂಕ ಒಂಜ ಕಾರ್ಯಕ್ರಮ ಇನ್ನೊಂದು ಎರಡ ತೂಡು ಎಂಡ ಮಗೆ ಅನಂತ ಎರಡರ ತುದ್ದು ಸಿಕ್ಕಿನ ಕೊರುಡು ಅನಂತೆ ಮಗ್ಗೆ ಅಂಚೆಂಕ್ಲೆ ಕುಡ್ಲಾರ ಅವ್ ಜೊತೆ ಬಾರಿ ದೂರ ಉಂಡು ಇತ್ತ ಕೊರೋನದ ಸಮಸ್ಯೆಲು ಉಂಡು ಅತಿ ಇತ್ತೆ ಸೆಕೆಂಡ್ ಹತ್ತಿರ ಕೈತಲ್ದವ್ರ ದೂದು ಎಂಚಿನ ಫೋಟೋ ದಿಪ್ಪೊಡು ಆಸೆ ಇತ್ತನು ಬಾರಿ ಆಸೆ ಇತ್ತನು ಸೆಲ್ಫಿ ಅವ್ ನಂಕ ಅರ್ಬಜದ್ ನಂಗೆ ಪರವಿಜ್ಜ ಅಣ್ಣ ಅಂತೇನ ಎಂಕಲ್ಲ ಊರು ಬತ್ತದ ದಾಲ ಸಹಾಯ ಮನ್ಪೊಡಣ್ಣ ನಿಕ್ಕಲು ಪಿಕ್ಚರ್ ದೂರ ಅಂತಾರತೆ ಎಂಕಲ್ಲ ಊರುಡು ದಾಲಜ್ಜಿ ಎಂಕ್ಲೆಗ್ ಬೆನ್ನಿಲೆ ಪೊರ ಗೊತ್ತು ಜೀರೆರ್ದ ಒಂಜಿ ಸಗಾಯ ಹೊಡ್ತು ಮುಂದೆ ಎಂಕಲು ಕಾಲ್ ಮಂತನ್ ಬಾರಿ ದೇವರೇನಿ ತಿಕ್ಕಾಯ್ನ ಎಂಕ್ಲೆಗ್ ಅವನ್ ಫೋನ್ ಅಂತ ಕೊರಿಯೆ ಮಗಿ ಈ ರಡ್ಡು ಕೈ ತೋಚುನ ಕೈ ಸಹಾಯ ಕೇಳು ನಾಡರ ಪಂಟ್ಲೆ ಅಣ್ಣ ತೋಟ ಉಂಡಿರಿ ತೋಟ ಎಂಕಲ್ ದಾಲಜ್ಜಿ ಅಣ್ಣ ಎಂಕಲ್ ತೋಟದ ಎಂಕ್ ಬಾಡಿಗೆದಿಲ್ಲ ಪುನಃ ತೋಟದಾಲ ಜೊತೆ ಎಂಕ್ಲೆ ತೋಟದಾಲೆ ಜನ ಬೆಣ್ಣಿ ಊರದಾಲೆ ಅಂಡ ಸಾಗುಳಿ ಊರ ಅಂತ ಗೊತ್ತು ಎಂಕ್ಲ ಐತನೇ ಬೇಲೆ ಒಂದಿತ್ತೀನಿ ರಡ್ಡು ಜೋಕ್ಲೇನು ಅಲ್ಲ ಅಂತ ಕಲ್ಪಾಯ ಸುಳ್ಯನ ತೀರ್ನ ಅಂದು ಸುಳ್ಳೆಡಣ್ಣ ಸಂಪೆಡ್ ಊರುಂಡು ಸುಳ್ಳೆಡ್ ಸಂಪೆ ಉಂಡತೆ ಬೈತಾರಂಚಿ ಸುಳ್ಳೆಡ್ ಸಂಪೆ ಬರುದು ಅಂದು ಎಂಕ್ಲೆ ಮುಳುಕಾಳ ಅನ್ಪುಣ ಬಂಟೇರು ಆರತ್ತು ಬಳ್ಳಾರು ಸಹಾಯ ಅಂತಂದುಳ್ಳೇರು ಪಾಪ ಕಟ್ಲೆಗಿಂದು ಅಂಟೇರು ಅಂಚಾರಡೆ ಎಂಕ್ಲೆ ದಾಳ ಒಂಜಿ ದಿನ ಖರ್ಚಿಗೆ ಅಂಡಲ್ಲ ಆರು ಕೊಡ್ತೀರ ಅರ್ನ ಬುದ್ಧ ರಂಡದ ರೆಡ್ ಉಂಟು ಅಂದು ಎಂಕಲ್ ಅಣ್ಣ ಸತ್ಯ ನೋಡಿ ಅಂತ ಪಂಟ್ಲೆ ಅಣ್ಣ ಓ ಬೊಡ್ಚಾ ಪಂಡ್ಲೆ ಅಣ್ಣ ಪಂಟ್ಲೆ ಸತ್ಯ ಪಂಪುಂಡ ಎಂಕ್ಲೆನ ಸೀಸನ್ ನಾಟಕದ ಬರ್ಪುಂಡತೆ ಅಂತ ಸೀಸನ್ ಪಂಡ ಮಾರ್ಚ್ ಏಪ್ರಿಲ್ ಮೇ ಪೂರ ಎಂಕ್ಲ ಸೀಸನ್ ಅವೇ ಪೊರ್ತುಕಿ ಕೊರೋನಾ ವೈದಿನಿ ಎಂಕ್ಲೆ ಜೈದ ಬೊಕ ಎಂಕ್ಲೆ ಮೇಲ್ ಏರೇನ್ ಜಬ್ಡಾವುನಿ ಒಂಜಿ ದಿನತ್ತ ಎಂಕ್ಲೆ ಒಂಜಿ ಆರಿ ಸಾಮಾನು ಕೊರಿಟ ಇರಗ ದೇವ್ರ ಕೊರ್ವೇರು ನನ್ಲ ತೀರ್ ಬಿಚ್ಚಾರ್ಡು ಬರ ಸೇವ ಅಂತ ಒಂದಿತ್ತದ ರಂಗೋಮಿಡು ಇರಗ ದೇವ್ರನ ಆಶೀರ್ವಾದ ಉಂಟು ಅಂತ ಎಂಕ್ಲೆ ಅಂಟೇರು ಪುರುಷೋತ್ತಮನಕಲು ಊರ ಅಂಟೇರು ಎಂಕ್ಲೆ ಇರು ಸಾಯಮನ್ ಪೋರ್ ಒಂಜಿ ದಿನ ಕೊರ್ವೇರು ಅರು ಅಂಟದು ಎಂಕ ಪೋನು ಅನ್ಪಾಯ್ನ ಏರ್ ಮಲ್ತನೇರವು ಅವು ಪುರುಷೋತ್ತಮರು ಬಂದದ ಆರು ಎಂಕಲ್ ಊರು ಡುಪ್ಪುನು ಮಲ್ಲ ಒಂಜಿ ಇಂದಿತ್ತಾರ ಆರು ಗಂಟೆ ಇರು ಫೋನ್ ಅಂತ ಕೊರ್ಪೆ ಎಂಕೊರ ತಿಕ್ಕೆರನ್ಲೆ ಯಾಣ ಎಡವಂಡ್ರು ಅಂದ ಅಂತ ಎಂಕ್ಲೆಗಿರು ಸಗಾಯ ಒಂದು ಎಂದ ತಂಡ ಎಂಕ್ಲೆ ಒಂಜಿ ಬರೋ ಇರು ಊರು ಹತ್ತು ಜನ ಲಾಭ ಜಾಯ್ ಮಗೆ ಉಂಟು ಬ್ಯಾಂಕದ ನಂಬರ್ ಕೊರ್ನ ಕಟ್ಪುರ್ವೇರು ಅರಂಟಿ ಡೈರೆಕ್ಟ್ ಇಲ್ಲಡೆ ಬತ್ತನೆ ಮಾತ್ರ ಕೊರ್ಪುಣಿ ಎಂಕ್ಲೆ ಗೊತ್ತು ಜತಾನ ಎಂಕ್ ಒಲ್ಪ ಬಸಟರಡೊಂದು ಗೊತ್ತುಜಿ ನಮ್ಮ ಸುಳ್ಳ್ಯಾರ್ದು ಬೆತ್ತ ಪೋತುಜಿ ಕುಡ್ಲವ ಇತ್ತಿಚೇನಮ್ಮ ಬರೋಡು ಐಕಂದೆ ಬರೋಡು ಬರ್ರ ಗೊತ್ತು ಜತಾನ ಪೊಲೀಸ್ ತಕೊಳು ಆನೆ ದೂರ 7 ಗಂಟೆ ಇರ್ದಕ್ಕ ಯಾನ್ ಪೊಲೀಸ್ ಸ್ಟೇಷನ್ ಎನ್ನ ಅಡ್ರೆಸ್ ಪೂರ ಕೊರ್ಪೆ ಈ ಅಡವತ್ತು ಕೇಂದ್ರ ಅಕಲ್ ಕೊರ್ಪೇರು ಸುಳ್ಳ್ಯದ ಸ್ಟೇಷನ್ ದಾಯ್ತವನೋಡು ಅನ್ನಕಲ್ಲ ಅಲ್ಲಿ ದಾಯ್ತವನೋಡು ಇರ್ನ ಬುದ್ಧಾರ ಸ್ಟೇಷನ್ ಎನ್ನ ಬುದ್ಧಾರ ಬನ್ಲೆ ఈరోజు ఎంట్లే మనపోడు నా వారు వంకటంలో ములిపోచ్చు సయ్యాడు ములిపోచ్చు అత తులే నాడపర ನಾಡಪರ ಆರ್ತುಲ ಐತೆ ಮಾತೇರ್ಲ ಇಲ್ಲಡ್ಕುಲೊಂದು ಬಾರಿ ಬೇಜಾರು ಲೇರ ಅಂಚದಾರ ಒಂದಿ ತೆಲಿಪು ನಂಚಿತ್ತಿ ಒಂಜಿ ಸಹಾಯ ಐತೆ ಮಾತೇರಗ್ಲ ಮಲ್ತೊಂದು ಲೇರ ಆರ್ ನವೇ ಮಲ್ಲ ಸಹಾಯ ನಂಕಿತ್ತೆ
ಅಂತ ಅವು ಎಂಕುಳು ಒಲ್ಲ ತೂಪ ಎಂಕುಳು ಜೋಕುಳು ಇಲ್ಲಡ ಬರೋ ತೂಪ ಇರತ್ತೆ ನಮ್ಗೆ ಇಲ್ಲಡ ಕಂತ ಅಡ್ನ ಮಾತ್ರ ತಿಳಿಪುನು ಬಡ ಜೋಕುಲು ಕುಸಿಟ್ಟಿತ್ತು ಮಾತ್ರ ಅನ್ನ ಅವೆ ಅವಣ ಅವ ಎಂಕುಳು ಎಲ್ಲಿ ಸುಳ್ಯ ಸ್ಟೇಷನ್ ಬೋರ್ಡ್ ನಾವು ಧಾರವಾಡ ನೋಡಿ ಸರಿ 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 ದಂಡ ಸರ್ ಕಾಪಯ್ಯ ಏರು ಇಂಜಿತ್ತಿನ ಮಾತ ಅದೇ ಬಾರಿ ಬಂಜಿ ಬಾರಿ ಗೊತ್ತು ಮಾರ್ಚಿರ್ದ ಬಕ್ಕ ಯಾನಲ್ಲ ಮನೆ ಬಂದು ಉಳ್ದೆ ನಮ್ಮ ಕೇಳಲಕ್ಕೆ ಇಜ್ಜಿ ಹೇಳಲ್ಲ ನಾನು ಆರಾಂಡ BPL ಯಾರು APL ಕೇಳಲಕ್ಕೆ ಇಜ್ಜಿ BPL APL ಎಂಕಲ್ పోయింది ಓಕೆ ಸೊ ಐತೆ ಏನು ಎರಡು ಮುಖ್ಯವಾದ ವಿಷಯಕ್ಕೆ ಎರಡು ಬಂದಿಲ್ಲ ಅರೇಂದನ್ನ ದಾದ ಬಂದಾಗ ಈ ನಾಟಕ ಕ್ಷೇತ್ರಗೆ ಬತ್ತೇರು ಬಂದಾಂಡ ಐಟಾಕ್ಲೆಗ್ ಜೀವನದ ಪೆರಾಪುಜಿ ಬದುಕೇರ ಬಂಗೊಂಡು ಪನ್ಪುನ ಚಿತ್ರ ಒಂಜಿ ಪಾತೇರ ಪುರ ಇತ್ತನು ಅಂಚಿತ್ತಿನ ಹೊರ್ತುಗು ಇತ್ತೆ ಒಂಜಾತು ಜನಕುಲು ಎಂಕುಲು ಈ ನಾಟಕನ ವೃತ್ತಿಯಾದ ಜೆತ್ತು ನೋಡು ಪಡೆದು ಬರಿಯರ ಪುರ ಪಿದಾರ್ದಿನಕುಲು ಕೆಲ ಒಪ್ಪಿರು ಕಲಾವಿದರ್ನಕು ಅಂಚಿತ್ತಿನಕ್ಲೆಗ್ ಇನ್ನೊಂದು ಕಿವಿ ಪಾತೇರದಾದ యానించిన పనుపునిందుకేంట దుంబాట నాటక టీములు ఎంకులు బర్పున పొడుతుడు నాటక టీములు భారీ కమ్మిత్తండి పేపండ సత్యవాద పనుపునిందాండ దేవదాస్ కాపీ కాడ్రైన విజయ్ కుమార్ కొడియల్ బయలు ಇಂಚ ಒಂಜಿ ರಡ್ಡು ಮೂಜಿ ತಂಡೋಲು ಮಾತ್ರ ಬೊಕ್ಕ ಪೂರ ಐದು ದುಂಬು ಈ ಕ್ಲಬ್ಬುಡು ಅಲ್ಪ ಅಲ್ಪ ಅಭಿನಯ ಕಲ್ತದು ನಾಟಕ ಮಲ್ತೊಂತಿರಕ್ಲು ಮತ್ತೆ ಹೆಚ್ಚೈತೇರು ಮತ್ತೆ ಈ ಐದು ಬೊಕ್ಕ ಬೊಕ್ಕ ದಾದಾಂಡ ತಂಡ ಬುಳೆಯೊಂದು ಬತ್ತನು ಜನಕುಲು ಕಲಾವಿದರು ಜಾಸ್ತಿ ಆವೊಂದು ಪೋಯ್ರು ಆಂಡ ಸ್ವಂತ ಬೇಲೆನು ಬುಡ್ದು ರಂಗಭೂಮಿಗೆ ಬತ್ತೆ ಅವು ಯಾನು ಪಂಪು ನಿಂಚಿನ ಅಂದ್ಕೇಂಡ ಅವು ತಪ್ಪು ಬೇಲೆಲ್ಲ ಮಲ್ತೊಂದು ಪಂಡ ಎಂಕಲು ಮಾತ ಸುಮಾರು ವರ್ಷ ಬೇಲೆಲ್ಲ ಮಲ್ತದು ನಾಟಕೋಟ್ಲ ಇತ್ತ ನಿದ್ರೆ ಕಚೇರಿ ದಾತ್ ಲೇಪಂಡ ಎಂಕಲ ಒಟ್ಟು ಕೆಲಸ ಮಲ್ತೊಂದು ಪುನಃ ಎತ್ತೋ ಜನ ನಮ್ಮ ಗೌರ್ಮೆಂಟ್ ಕೆಲಸೋಡು ಇತ್ತಿನಕ್ಲು ನಾಟಕ ರಂಗೋಡಿತ್ತೀರಿ ಅಪ್ಪಗ ಕೆಲವು ತಿಕ್ಕಟ್ ನಾಟಕ ಅನ್ನಾಗ ನಮ್ಮ ತಂಡೊಡ್ದು ಪನ ಅಂತೀರಿ ಒಂಚೂರು ಬೇಗ ಮಲ್ಪಲೆ ಎಲ್ಲ ಡ್ಯೂಟಿ ಉಂಡು ಇತ್ತೆ ಅವು ಆಪೋಸಿಟ್ ಇತ್ತೆ ದಾಯಕಂದಿಕೆಂಡು ಒಂಜಿ ನಾಟಕ ತಂಡ ಒಂಜಿ ನಾಟಕದಡೆ ಪೋಂಡುಂದಾಂಡ ಸಮಯಕ್ಕೂ ಸರಿಯಾದ ನಾಟಕ ಸ್ಟಾರ್ಟ್ ಆಪುಜಿ ಅವು ಆಕಲ್ನ ಸಭಾ ಕಾರ್ಯಕ್ರಮ ಲೇಟ್ ಆಂಡು ಜೋಕಲ್ನ ಡ್ಯಾನ್ಸ್ ಆಂಡು ಅವು ಆಂಡು ಪಂಡದು ನಾಟಕ ಸ್ಟಾರ್ಟ್ ಆಪನೆ 11 ಗಂಟೆ 16 ಗಂಟೆ ಇಂಚಿನ ನೇಟ್ ನಂಬುದು ಹೊಸ ಕಲಾವಿದರು ಬತ್ತೇರಿಂದಾಂಡ ಆಕಲ್ ನಾಟಕನೇ ನಂಬುದು ದಿನದೆಪ್ಪೋಡು ಈ ನಾಟಕಕ್ಕೂ ಫುಲ್ ವರ್ಷ ಇಡೀ ತಿಕ್ಕೊಂಡು ಗ್ಯಾರಂಟಿ ಇದೆ ದೇವಂಡ ಯಾನ ಮುರಾಣ್ಲ ಒಂಜಿ ಚಾನಲ್ ಕುಳಿದು ಪಂಡೆ ಎಂಕಲು ವರ್ಷಕ್ಕೂ 330 ನಾಟಕ ಮಲ್ತ ದಿನ ಉಂಡು ಖಂಡಿತವಾದಲ್ಲ ಮಲ್ತದ ಒನ್ ಟೈಮ್ ಇತ್ತೆ ಓಡೆ ಮುಟ್ಟದನ್ನು ಕೇಂಡ ಐದು ಬೊಕ್ಕ ಇಂಚಿಪ್ಪಗು 200-180 ನಾಟಕ 180 ಪಂಡ ಯಕ್ಷಗಾನದಕ್ಲೆಗೆ 180 ಆಟ ಲೆಕ್ಕ ಆಜಿ ತಿಂಗೊಳ್ದ ಆಟೋಲು ಒಂದು ಅಂಚೆನೆ ನಾಟಕ ನೆಟ್ಟೆಲ್ಲ ಇತ್ತಂಡೆ ಅಂಡ ಬೊಂಬೈ ಪೋಪುನ ಅವು ಒಂದು ಸೇರ್ಪಾದನ್ನಾಗ ಒಂತೆ ನಾಟಕ ಆವಂದು ಇತ್ತೆ ಓಡೆ ಮುಟ್ಟುತ್ತೇಂಡ ನಾಡೇ ತಿಂಗೊಳ್ದ ನಾಟಕ 120 ಮಿತ್ತು ಪೋಪುನಲ್ಲ ಬಾರಿ ಬಂಗೋಣ ಅಪಕ ಬೇತೆ ಟೀಮ್ದ ಕಲಾವಿದರು ಎಂಚ ದಿನದ ಪೇರೆ 120 ನಾಟಕ ಬೋಡಾಯಿನಿ ಏತ ದಿನ 120 ದಿನ ನಮ್ಮ ವರ್ಷೋಡು ದಿನ ಎತ್ತುಂಡು ಅಪಕ ಐನ ಆಲೋಚನೆ ಮಲ್ತದ್ದು ಬೇಲೆನು ಕಂಪ್ಲೀಟ್ ಬಿಡ್ದು ನಾಟಕ ಬರಿಯರ ಬಲ್ಲಿ ನಾಟಕಲ್ಲ ಮಲ್ತೊಂದು ಇಂದುಲ ಮಲ್ಪುನಿಂದಾಂಡು ಉದ್ಯೋಗಲ ಬೋರ್ಡು ಕಲೆಲ ಬೋರ್ಡು ಆ ರಡ್ಡೆಲ್ಲ ಮ್ಯಾನೇಜ್ ಮಲ್ಪುಂಡ ಮಾತ್ರ ಸಾಧ್ಯ ಇಜಿಂದಾಂಡ ಕೆಲವರಿತ್ತೆ ಪನ್ಪೇರು ಎಂಕಲು ಕಲಾವಿದರು ಅದು ಸೋತಂದು ಖಂಡಿತವಾದ್ಲ ನಮ್ಮ ಪನಿಯರ ಬಲ್ಲಿ ನಮ್ಮ ಬೇಲೆಗಳು ಒಂತೆ ಪ್ರಯತ್ನ ಬರು ಅಂದು ಖಂಡಿತ ಓಕೆ ಹೋಜಿ ಕಾಲರ್ ಅಲ್ಲಿ ಅರಿಂದನ ಹಲೋ ನಮಸ್ತೆ ನಾ ಏರ್ ಬಾತಿರ್ನು ಗೌತಮ್ ಬಂಡದು ಸಜಿಪಾರ್ದು ಗೌತಮ್ ಏರು ಪಲ್ಲೆ ನಮ್ಮೊಟ್ಟಿಗೆ ಅರವಿಂದ ನೀವು ಪಲ್ಲೆ ಪಾತೆ ನಮಸ್ಕಾರ ನಮಸ್ತೆ ಗೌತಮ್ ರೇ ಪಲ್ಲೆ ಎಂಜೋಲ್ರಿ ರೇ ಯಾನು ಎದುರೆ ಕುಲೋಂದೆ ಅಂದಪ್ಪ ಇರ ತೆಲಿಕೇರಿ ಬಾರಿ ಕಲೆ ಉಂಡು ಇರ್ನ ಇರ ತೆಲಿಕೇರಿ ಒಂಜಿ ಕಲೆ ಅತ್ತಿ ನಂಗೆ ದೇವರು ಕೊಡ್ತೀನಿ ಸಂಪತ್ತು ಬಂಡವ್ವೆ ತೆಲಿಪಾವನ ತೆಲಿಕೆ ಅದೇ ಅಂದೆ ಅಣ್ಣ ಎಂಕ್ಲೇನ ಅಡ್ಡ ಬರು ತೆಲಿಪಾವರಿ ಅದ ನಿಖಲ್ ತೆಲ್ತೇನೆ ಎಂಕ್ಲೆಗೆ ಆರೋಗ್ಯ ಅದೇ ಎಂಕಲ್ ತೆಲಿಪಾಣ ನಿಕ್ಲೆಗೆ ಆರೋಗ್ಯ ಅಂದ್ ಪನ್ಪೇರು ಅಂಡ ನಿಖಲ್ ತೆಲ್ತಾರ್ನ ಎಂಕ್ಲೆಗೆ ಆರೋಗ್ಯ ಅದೇ ಅಂದ್ ನಿಖಲ್ ತೆಲ್ತಿ ಈರನಿ ಆ ಬಪ್ಪನಾರದ ನೆಟ್ಟು ಆಟಡು ನೋಡ್ತಾರೆ ಬಪ್ಪವೇರ ನಂದು ಏರು ಸೂಪಿನ ಅವು ಬಾರಿ ಬರೋದು ಆಕ್ಟಿ ಇರ್ನ ಥ್ಯಾಂಕ್ಸ್ ಅಣ್ಣ ಅವು ಮಲ್ಪಾದಿನಿ ಅಕ್ಕಲ್ ಮಲ್ಪಾದಿನಿ ಯಾನ್ ಮಲ್ದಿನ ಅತ್ತು ಒಟ್ಟಿನ ಹಿಮ್ಮೇಳದಕ್ಕಲು ಅಂಚನೆ ಮುಮ್ಮೇಳದ ಕಲಾವಿದರು ಅದೇ ಅಂದಪ್ಪ ಅಕ್ಕಲ್ ಮಲ್ಪಾಯಿನ ಮೊದಲ ಇನ್ನು ಪೂರ ತೆರಿದಿನ ಅಕ್ಕಲ್ ದಾಲ ಅತ್ತು ಅಂಚೆನೆ ನಾನು ಇಂಗ್ಲೇನ್ ಮಾತಿರಲ್ಲ ತೆಲ್ಪ ಒಂದಿಪ್ಲೆ ದೇವರ ಆಶೀರ್ವಾದ ಇಪ್ಪಾಡು ಅಭಿಮಾನ ಯಾಪಲ ಒಪ್ಪಾಡು ಓಕೆ ಥ್ಯಾಂಕ್ ಯು ಓಕೆ
ಅರವಿಂದ್ ಅಣ್ಣ ಇತ್ತ ಈರು ನಾಟಕ ಯಕ್ಷಗಾನ ಸಿನಿಮಾ ಇಂಚ ಮೂಜಿ ಕ್ಷೇತ್ರ ಬಾರಿ ಬಿಸಿ ಇಪ್ಪುನಾರು ಇದು ಈ ಮೂಜೆಕ್ಲ ಇತ್ತ ನಾಟಕಕ್ಕೆ ಪೋಯಾರ ನಂಡ ಒಂಜಿ ರಾತ್ರಿ ಒಂಜಿ 2 ಗಂಟೆ ಮುಟ್ಟಲಾವು ಐದು ಕಲ್ತಿರೋದು ಒಂಜಿ ಆಟಕ್ಕೆ ಪೋಯಾರ ನನ್ನ ಕಾಣೆ ಮುಟ್ಟಾರ ಅಲ್ತಿರೋದು ಕೂಡ ಲಾಕೊಂದು ಕಡೆ ಆಜಿ 7 ಗಂಟೆ ಲಾಕೊಂಡು ಶೂಟಿಂಗ್ ಬೋಪಾರ ಈ ಮೂಜೆಕ್ಲ ಇರಿ ಎಂಚ ಸಮಯ ಒಂಜಿ ಹೊಂದಾಣಿಕೆ ಮಂತಂದು ಬೋಪಾರು ನಮ್ಮ ಇನ್ನು ವಯಸ್ಸೋನ್ನಗನೇ ಬಾರಿ ಜಾಗ್ರತೆ ಮಾಡ್ತು ಹೇಗೆಂದಕೇಂಡ ವಯಸ್ಸೋನಿ ಪಕ್ಕ ಇಂಕ ಸಮಯ ಬರ್ರೆ ಆಯ್ಜಿಂದ ಪಂಪುನ ಮಲ್ಲ ತಪ್ಪು ಹೇಗೆಂದಕ್ಕೆ ನಮ್ಮ ಮಾತಲ್ಪಲ ಸಂಭಾವನೆ ಪಂಪುನ ಒಂಜಿ ಎಂದೇತನು ಆ ಸಂಭಾವನೆಗೆ ಬಿಲೆ ತಿಕ್ಕೋಡು ನಮ್ಮ ಸರಿಯಾಯಿನ ಸಮಯಕ್ಕೆ ಪೋದು ಮುಟ್ಟೋಡು ಅವು ಇನ್ನು ಯಾನಕ್ಕೆ ಅಲ್ಪ ಲೇಟಾನು ಮೂಲ್ ಲೇಟಾನು ಅಪ್ಪಲ ಪಂಡ್ರೆ ಇಜ್ಜಿ ಪೊಕ್ಕಂಚಿನ ಅಂದಕ್ಕೆ ನಮಕ್ ಒಂಜಿ ಹಠ ಬೋಡು ನಮ್ಮ ಮನಸ್ಸು ಒಂಜಿ ಹಠ ಬರೋಡು ಬೇರೆ ಇರ್ದಿಲ್ಲ ನಮ್ಮ ಬಡ್ಚಂದ್ರ ಪಾತ್ರೆ ಕೇಂದ್ರ ಬಲ್ಲಿ ನಮ್ಮ ಸಮಯಕ್ಕೂ ನಮ್ಮ ಸರಿಯಾದ ಬೋದು ಕೆಲಸ ಮಲ್ಪೋಡು ನಮ್ಮ ಕೆಲಸೋಡು ತಪ್ಪು ತಿಕ್ಕೆರೆ ಬಲ್ಲಿಂದ ಬಂದ್ಬಿಡು ಇತ್ತಂಡ ಖಂಡಿತವಾದ ಚಲಗಾರೆ ಅದೇ ರಂಗಭೂಮಿಡು ಒರೆವಿ ಇಚ್ಚಿಂದಾಂಡ ఆయన బొక్క పండ్ర స్టార్ట్ ఎదురుడు పండి జిల్లా పిరోడు పండి అదంతా ఏరియా పునగాపుని ఇంచులో మొత్తం శబ్దాలు నమ్మకేం ದಿನಕ್ಕೆ ಬಿಟ್ಟು ಅದು ಎಲ್ಲ ಒಂಜಿ ಪಾತೆರಕ್ಕೆ ಅಂದೆ ಇಂಚ ಬಂದಾಗ ಒಂಜಿ ಮಲ್ಲ ಕಲಾವಿದೆ ಇರ್ನ ಬಗೆಟ್ ಬಂತೇರು ಒಂಜಿ ಇಡೀ ತುಳು ರಂಗಭೂಮಿಡು ಒಂಜಿ ಟೈಮಿಗೂ ಸರಿಯಾದ ಸಮಯಕ್ಕೆ ಬೆಲೆ ಕೊರತು ಮಂಚಿತ್ತಿನ ಕಲಾವಿದೆ ಇತ್ತಂದಂಡ ಅರವಿಂದ್ ಬೋಳಾರ ಆನಂದ ಪ್ರತಿ ಒರಿಯಾಗಲ ಬೋರ್ಡ್ ಬಂತು ಓಕೆ ಸೊ ಒಂಜಿ ಕಾಲರ್ ಉಳ್ಳೇರೆ ಹಲೋ ನಮಸ್ತೆ ಹಲೋ ನಮಸ್ತೆ ನಮಸ್ತೆ ಏನ್ ಬರ್ತೀವಿ ನಾನು ಆರು ಬೇರೆ ಅರವಿಂದ್ ಅನ್ನ ಉಳ್ಳೇರ ಅಲ್ಪ ಪಲ್ಲೆನಾ ಅರವಿಂದ ಎಂಚಲ್ಲ ಯಾನ್ ಇಂಚೆನೆ ಉಳ್ಳೆ ಇಂಚೆನೆಲ್ಲ ಬಾರಿ ಪೊರ್ಲು ತೋಚೊಂಜಿ ಕಲರ್ ಅಂಗಿ ಪೂರ ಪಾರ್ದು ಇತ್ತು ಪ್ರಾಯಣ ಮಂಡೆಡ್ ಕುಜಲ್ ಬತ್ತು ಜತ ಮಾರ ನಿನ್ನ ಕುಜಲ್ ನನ್ನ ಬರ್ಪು ಜವು ಬರೋಡಿತ್ತು ನೀತು ಹೊರ್ತುಗು ಅವಿತ್ತಿಗೆ ಅವು ದಾದ ಹಾರ್ಮೋನ್ ಅಂಚಿನ ಪ್ರಾಬ್ಲಮ್ ಉಂಡಿಗೆ ಹಾರ್ಮೋನ್ ಅವ ಅಂಚೆನ ರೋಮ ಪುಟ್ಟುನಾ ಅಂಚತ್ತೆ ಅವು ಬಂದ ಕುಜಲ್ ಅಂಚನೆತ್ತೆ ಯಾನ್ ಹಾರ್ಮೋನಿ ಒಲ ಮಂಡೆಡ್ ಬರುವ ಹಾರ್ಮೋನಿ ಪತ್ತೆ ಹಾರ್ಮೋನಿ ಅಂತ ಇತನ ನಾಟಕ ಪೂರ ದಾಲ ಇಜ್ಜತಾಗ ನಾಟಕ ದಾಲಜ್ಜಿ ಮಾರ್ಚ್ 18 ತಾರೀಕಿಗೆ ಜೈದಿನಿ ಅದೇ ನನ್ನ ಲಕ್ಕಂಡಲ್ಲ ಲಕ್ಕು ಜವು ಅಂದವೆ ಜೈದಿನ ದಾದ ಒಂಜಿ ಪೆಟ್ಟು ಪಾಡ್ಲಕ್ಕ ಆತನ ಮಾಪ ಲೋಕ ಹೋಗಿಡಿ ಮಾತೆರೆಗ್ಲ ಅಂದವೆ ಅಂದ್ ಇಡೀ ಲೋಕ ನಾಟಕ ಇಜ್ಜಂದ ಇತ್ತ ಬಯ್ಯಾನಗ ನಿಕ್ಲೊಂಜಿ ಪೋಪಿನ ಕೊಡ್ತಾತ ನಾಟಕ ಹೋಗು ಬ್ಯಾಗ್ ಖುಷಿಯೇ ಬೇತಿತ್ತು ನಂದ ಕತ್ತಲೆಗೆ ಒಂಜಿ ಲೇಟ್ ಆದ್ ಬರ್ತೀನಿ ನಾಟಕದವಳು ಒಂಜಿ 2,000 ಜನನ 3,000 ಜನ ಸೇರಿದಿನ ಜನಗಳು ಎಂಪುರ ತೆಲಿಪೋನ ಬೇಲೆ ಆತ ಅಪ್ಪಗ ನಮಗಿತ್ತ ನಿಕ್ಲೆಗೆ ಇಲ್ಲಡ್ಕುಲು ಒಂದು ಬಯ್ಯಾನಗ ಎನ್ನು ಜವು ಖಂಡಿತವಾದ್ಲ ಎನ್ನು ದೇಗನಿಗೆ ಬಯ್ಯಾನಗ ಬೇಜಾರ ನಮ್ಮದು ದೇವೇರು ಬೇತಕ್ಲಿನ ತೆಲಿಪಾವನಂಚಿನ ಕಾಯಕ ನಮ್ಮಡ ಕೊಡ್ದಿತ್ತೇರಿ ಅಂದ ಬೌನಿ ಮೊಲ್ಲ ದೇವೇರ ದೇವೇರ್ನ ಒಂಜಿ ನಿಕ್ಲೆ ಕೊಡ್ತಿನ ವರ ಖಂಡಿತ ಅಂಜದ ಪುನಃ ಯಾಲ ಎನ್ನು ಮೊಕ್ಕ ಪಾಪ ಇತ್ತ ಮಕ್ಕಳು ರಾತ್ರಿ ಬಗೆಲು ಅಂದೊಂಜಿ ಪಿಕ್ಚರ ರಾತ್ರಿಗೆ ನಾಟಕನ ಪಗೆಲ್ ಪಿಕ್ಚರ್ ಶೂಟಿಂಗ್ ಅಂತ ಒಂಜಿ ಇಲ್ಲದ ಎಂಚ ಕುಲ್ಲೇರು ಅಂದ್ ಅದ ಹಾರಿ ಅನ್ನಲಕಂದ್ರೆ ಎತೋ ತಿಂಜ ಕಲಾವಿದರು ಮಾತೆಲ್ಲ ಬೇಜಾರ ಬಂಡ ನಮಕ್ ಒಂಜಿ ಎಂಚಿನ ಅಂದಕೇಂಡ ಕಲಾವಿದರಿಗೆ ಆಜೆ ತಿಂಗಳು ಕೆಲಸ ಆಜೆ ತಿಂಗಳು ಕೆಲಸ ಇಜ್ಜಿ ಅವೇನೇ ಮ್ಯಾನೇಜ್ ಮಾಡ್ತೇರಿ ಇತ್ತೆ ಓಡೆ ಮುಟ್ಟ ಮಟ್ಟದನ್ನು ಬಂಡ ಅವಲಜ್ಜಿ ಅವ್ವೆ ದಾಲಜ್ಜಿ ದಾಲಜ್ಜಿ ಅವ್ವೆ ಆಯ ಘಟ್ಟದ ಇಲ್ಲೇನ ಬರೀತು ಬರೀತು ಜೈದಿ ಲಕ್ಷ್ಮೀ ಸೇರ್ ಬಾರಿ ಎಡ್ಡೆ ತುಳುವಾತಿರ ಬಾರಿ ಎಡ್ಡೆ ಒಂಜಿ ಕೇನ್ನಗನೆ ಖುಷಿ ಆಪುನಪ್ಪ ಅನ್ನ ನೈರ ಪುದಾರ್ ಮಂಡಿಜಾರ ಅನ್ನ ಇರು ಯಾನ್ಲ ಒಂಜಿ ಯಾನು ಸ್ವರ ಚೇಂಜ್ ಮಂತ್ ಪಾತೇನೆ ಅರವಿಂದ್ ಅನ್ನ ಇರೇನು ಪಾತೇರ್ನಾಗ ಆಯ್ಮೆ ಬಂದೆ ಸಾರಿ ಈರೇನ ಗುರು ಯಾನ್ ಪ್ರವೀಣ್ ಕೊಡಕಲ್ ಒಂದ್ ಯಾನು ಎನ್ನ ಫೀಲ್ ನೀಡ ಮಂತೊನ್ನಿ ಪಂಡ ಬಯ್ಯಾನಗ ಈ ಪೊಟ್ಟು ನಮ್ಮೊಬ್ಬರ ನಾಲ್ಕು ಓಪಿನ ಸಮಯ ಸರಿಯಾಪುಂಡುಲ ಗೊತ್ತಾಪಿ ವರ ನೆನೆಪುಂಡು ಬೇಗ ಆವು ಒಂದು ಇನ್ನೊಂದು ಆಪುಂಡು ಇತ್ತ ಮರ್ದು ಪೂರ ಬೈದಿನ ಒಂದು ಸುದ್ದಿ ನಾನು ಬತ್ತದ್ದು ನನ್ನ ನಮಕ್ ಈ ಒಯ್ಕ ನಾಟಕ ಆಟೋಗು ಪೂರ ಒಂಜಿ ಪರ್ಮಿಷನ್ ಕೊಡ್ತು ಒಂಜಿ ಬಾರಿ ಎತ್ತನು ಜನಸಂಖ್ಯೆ ಸೇರ್ ಸಾಧ್ಯ ಇಜ್ಜಿ ಅವೇ ನಾನು ಸದ್ಯೋಗು ಪರ್ಮಿಷನ್ ಬೇಗ ಕೊರ ಇರತ್ತೆ ಅದೇ ನನ್ನ ಮಸ್ತ್ ಖುಷಿ ಅಂತ ಥ್ಯಾಂಕ್ ಯು ಕೊಡಕಲ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಅರವಿಂದ್ ಅಣ್ಣ ಈತ ಇರು ಕನ್ನಡ ತುಳು ಸಿನಿಮಾಡ್ ಅಭಿನಯ ಮಾಡ್ತಾರೆ ಇರಗ್ ಈತ ಪವರ್ ಸ್ಟಾರ್ ಪುನೀತ್ ರಾಜ್ಕುಮಾರ್ ಆರ್ನ ಬ್ಯಾನರ್ಡ್ ದಾಲ ಅವಕಾಶ ಕೊಡ್ಪೆ ಬಂದೆ ಬಂದಿತ್ತ ಒಂಜಿ ಒಂಜಾತ್ ವೈರಲ್ ಅವನುಂಡು ಇನ್ನ ಆರ್ಟಿಕಲ್ ಅಂದ್ ನಿಜವಾದ ಇಂಚಿನ ಅಂದಕ್ಕೆ ದುಬೈದ ಫಂಕ್ಷನ್ ಗಾರ್ ಬತ್ತಿತ್ತೇರು ಅಪ್ಪಗ ಆರೆ ಬಾಯಿ ಪುಡ್ತು ಪಂತೀನಿ
ಇರು ಎಂಕ್ಲ ಮೂವಿಡ್ ಮಲ್ಪೊಡು ಪಂಡದು ಅಂಡ ಐಕೆ ಸಮಯ ಬೈಜ್ಜಾದ ಒಯ್ಕಲ ಸಮಯ ಪನ್ಪುನ ಒಪ್ಪುಂಡು ಅಂಚ ಪನ್ಪುಂಡು ಎಂಕ ಮಲಯಾಳಿ ಮೂವಿಡ್ ನೇರ್ ದುಂಬೆ ಬತ್ತಿತ್ತು ತಲ್ಚೇರಿ ತಕ್ಕಾರಂ ಉಂದು ತಲ್ಚೇರಿ ದಮ್ ಬಿರಿಯಾನಿ ಇಂದು ಮೂವಿ ಇತ್ತಂಡು ದಿಲೀಪ್ ಥೋಮಸ್ ಐಕ್ ಡೈರೆಕ್ಟರ್ ಅವಿತ್ತ ಅವಕಾಶ ಇತ್ತಂಡು ಅವು ನಮ್ಮದಾದ ದುಂಬು ಪೋಂದುಂಡು ಐಟ್ ಮಲಯಾಳಂ ಅಡ್ಡ ಆಕ್ಟರ್ ಸಲೀಮ್ ಉಲ್ಲೇರು ಅರ್ನ ಒಟ್ಟಿಗೆ ಆಕ್ಟಿಂಗ್ ಬಂದ ಯಾನ್ಲ ತಲ್ಚೇರಿ ಪೋತೆ ಪಾತೆರ್ದು ಪೂರ ಆತಿನ ಅವಳ ಅಂಚನೆ ಬ್ರೇಕ್ ಆದುಂಡು ಒಂದುಲ್ಲ ಅಂಚನೆ ದಾಯಗಂದ್ಗೆಂಡ ಇಂದು ಪಾತೆರ್ದು ಒಂದ ಟೈಮ್ ಅನ್ನಾಗ ಈ ಕೊರೋನಾದ ಸ್ಟಾರ್ಟ್ ಅಂಚ ಅದು ಬ್ರೇಕ್ ಆದೇ ಉಂಡು ಬುಕ್ಕಾರು ಬ್ಯಾಂಗ್ಳೂರ್ ಬಂದಾಗ ಎನ್ನಲ್ಲ ಶೂಟಿಂಗ್ ಕಂಠೀರವ ಸ್ಟುಡಿಯೋ ಇತ್ತಂಡು ಆರ್ನ ಪುನೀತ್ ರಾಜ್ಕುಮಾರ್ನ ಮಾಯಾ ಬಜಾರ್ ಶೂಟಿಂಗ್ ಸಾಂಗ್ ಆ ಒಂದಿತ್ತನು ಅಪಕಲ್ಲ ತಿಕ್ಕಿನಾರು ಪೂರ ಅವೇ ವಿಷಯ ಪಾತೆರ್ ಒಂದಿತ್ತು ಅಂಚಾತಿ ಯಾಪನ್ ಟೈಮ್ ಬೈಚಿ ಐನ ಜನಕ್ಕುಳು ಬಂಡ ನಮ್ಮ ಪೇಪರ್ ದಕ್ಕಲ ವಾಟ್ಸಾಪ್ ಮತ್ತೆ ಪಾಡೊಂದೇ ಉಳ್ಳೇದು ನಂಗೆ ಆಪುಂಡು ವಿಷಯ ನಾಯಿ ಪಕ್ಕ ಪಾಡ್ದು ಎಡ್ಡೆತ್ತನು ಅಂಚ ದುಂಬೆ ಪಾಡಿಯರು ಅಂಚ ಬೇಜಾರು ಆಪುಂಡು ಟೈಮ್ ಬರಾಡು ಐನಾತ ಬ್ಯಾಗ್ ಒಂಜಿ ಎಂಕುಲು ಅಕ್ಲೊಟ್ಟಿಗೆ ಒಂಜಿ ತೂಪಿನ ಚಿತ್ತಿನ ಬ್ಯಾಗೆ ತಿಕ್ಕ ಖಂಡಿತ ಅವು ಮಲಯಾಳದ ಪುದರ ತಲ್ಚೇರಿ ದಕಾರ ತಲ್ಚೇರಿ ದಮ್ ಬಿರಿಯಾನಿ ಇಂದಿತ್ತಂದ್ರೆ ಅವು ಬಿರಿಯಾನಿಯಿಂದ ಕೆಲವು ರಿಜಿಸ್ಟ್ರೇಷನ್ ಆತನ ಅಂತ ತಲ್ಚೇರಿ ತಕ್ಕಾರಂ ನಮ್ಮ ಅತ್ ತಲ್ಚೇರಿ ತಕ್ಕಾರಂ ಮೂಲ ಸತ್ಕಾರಂ ಬಂದಿದೆ ಸತ್ಕಾರ ಸರಿ ಒಂದು ಕಾಲರ್ ಅಲ್ಲಿ ಹಲೋ ನಮಸ್ತೆ ಹಲೋ ನಮಸ್ತೆ ನಮಸ್ತೆ ಪಲ್ಲೆ ಮೇಡಮ್ ಏರ್ ಮಾತಾಡ್ದಲ್ಲಾರೆ ಏನ ಪುದಿರ್ ನವಿತಾ ಶೆಟ್ಟಿ ಬಂದು ಕೇರಳ ಕಾಲ್ ಮಾಡ್ತಂದಿಲ್ಲ ನೀನ್ ಕುಂಬ್ಳೇದು ಓಕೆ ಪಲ್ಲೆ ನಮ್ಮೊಟ್ಟಿಗೆ ಅರೇಂಜ್ ಬೋಳರು ಮಾತಾಡ್ಲೆ ಸಾರ್ ಆಕ್ಟಿಂಗ್ ಮಸ್ತ್ ಇಷ್ಟ ಕಾಲ್ ಪ್ರೋಗ್ರಾಮ್ ತೂಂದಿತ್ತ ಸೊ ಕಂಟಿನ್ಯೂಸ್ ಆದ್ ಸೊ ಕಾಲ್ ಮಲ್ಪುಗಾನಾಂಡ್ ಅವೇ ಅಂತ ಮಲ್ತೀನಿ ಕನೆಕ್ಟ್ ಆನ್ ಖುಷಿ ಆಂಡ್ ಥ್ಯಾಂಕ್ಸ್ ಎಂಕ್ಲವ್ರು ಬೈದಾರಿ ನಾಟಕ ಮಾತ ಅಂಬಿಲಡ್ಕ ಪ್ಲೇಸ್ ಗೊತ್ತುಂಡೆ ಅಂಬಿಲಡ್ಕ ಒಂದಂದು ಕಿನ್ನಿಮಾಣಿ ಮುಲ್ಪೇರಿ ಕೆಲವರಿಗೆ ಗುರ್ತುಂಡತೆ ಪ್ರಕಾಶ್ ಅಂಬಿಲಡ್ಕ ಕಿನ್ನಿಮಾಣಿ ಪೂಮಾಣಿ ದೈವರ ಅಂದಂದು ಓಕೆ ಅಲ್ಲಿ ವರ್ಷ ಬಟ್ ಎಂಚಲ್ಲರು ಫೈನ್ ದೇವರ ದಯಟು ನಿಕಲ ಅಭಿಮಾನೋಡು ಓಕೆ ಥ್ಯಾಂಕ್ ಯು ಅರೆ ದಾದನ ಪಾತೆರ್ರೆ ಇರ್ತಂಡು ಅಂಡ್ ಈಡ ಪಾತೆರ್ನ ಕಾರ್ಯ ಪೂರ ಮರತ್ಕೊಂಡು ಓಕೆ ಎನಿವೇಸ್ ಕೂಡ ಬೊಕ್ಕ ಕಾಲ್ ಮಾಡ್ಪ್ಲೆ ಸರಿ ಇತ್ತ ಅರವಿಂದಣ್ಣ ಯಾರೊಂಜಿ ಕೇನ್ ಇಲ್ದ ದಾದ ಪನ್ನಾಗ ಅರವಿಂದ್ ಬೋಳಾರೇರ್ನ ಒಂಜಿ ಜೀವನ ನಡತಿನಂಚಿತ್ತಿನ ಒಂಜಿ ಖುಷಿತ ಒಂಜಿ ವಿಚಾರ ಒಂಜಿ ಮಸ್ತ್ ಬೇಜಾರ್ದ ಒಂಜಿ ವಿಚಾರ ಏನ ಲೈಫುಡು ಇದೇ ಮುಟ್ಟ ನಡತಿನಂಚಿತ್ತಿನ ಒಂಜಿ ವಿಚಾರ ಪನ್ಪುಣ್ಣ ಇರ್ದಾದ ಲೈಫ್ದ ಬೇಜಾರ್ದ ವಿಷಯ ಪಂಡ ಒಂಜಿ ಕಲಾವಿದ ಅದು ಮಾತೆರ್ನಟ್ಟು ಒಂಜಿ ಘಟನೆ ಒಪ್ಪು ಅಂಡ್ ಎನ್ನ ಘಟನೆ ಎಂಚಿನ ಅಂದಕೇಂಡ ಯಾನು ಎನ್ನ ಅಮ್ಮೇರೆ ನಂಗೆ ತೂತಿನ ಎಂಕ್ ಸರಿಯಾದ ನೆನಪಿಚ್ಚಿದೆ ಪಂಡ ಇನ್ನು 2 ತಿಂಗಳು ಬಾಳೆ ಅಪ್ಪುನಗ ನೆನ್ನ ಪಪ್ಪ ತೀರ್ಪೋತೇರು ಐದು ಪಕ್ಕ ಎನ್ನ ಅಮ್ಮನೇ ಎಂಕಿನ ಇತ್ತನಲ್ಲ ಬಂಗಬತ್ತ ಸಾಂಕದಿನಿ ಮಾತೇರೇನ್ಲ ಅಪ್ಪೆಲ್ಲೇ ಸಾಂಕುನಿ ಅಂಚ ಪಂಡದ ಎಂಕ್ಲೆಗೆ ಆಧಾರ ಪಂಡದ ಏರ್ಲ ಎಜ್ಜಾನ್ ಅಂಚ ಅಮ್ಮ ಎಂಕ್ಲೇನು ತೂ ಅಂತೇರಿ ಆ ಅಮ್ಮನ ಕಣ್ಣು ಮುಚ್ಚಿದ ಪುನಗ 2 ನಾಟಕ ಬುಕ್ಕಾದಿತ್ತು ಆ ನಾಟಕ ಅಮ್ಮನ ಕಾಟ ಹೊಡೆದು ಪೋದು ನಾಟಕ ಮಲ್ದು ಬರ್ತದೆ ಅಪ್ಪಗ ಮನಸ್ಸಿಗೆ ಭಾರಿ ಬೇಜಾರು ಅಂಶ ನಮಕ್ ಎಂಚಿನ ಅಪ್ಪಗ ಯಾನ್ ಆಣಿ ತೆರಿಯೋಂಡದೆ ಪಂಡ ಒಂಜಿ ಕಲಾವಿದೆ ಆಯ್ನಾಗ ರಡ್ಡಪ್ಪೆ ಪೆದಿಯಪ್ಪೆ ಬೇತೆ ಅಂಡ ಶಾರದಾ ಮಾತೆ ಕೊಡೊಂಜಪ್ಪೆ ಪೆದಿಯಪ್ಪೆಡ ಅಲ್ಲ ಪಂಡದ ಪೋಲಿ ಬಂದು ಪೆದಿಯಪ್ಪೆಡ ಪಂಡದ ಪೋಲಿ ಅನ್ ಇತ್ತೆ ಬರ್ಪೆ ಶಾರದಾ ಮಾತೆಡ ಇತ್ತೆ ಬರ್ಪೆ ಅಂತ ಪಣಿಯರ ಆಪಿಸಿದೆ ಪಂಡ ನಮ್ಮ ಕಲಾಭಿಮಾನಿಲಿ ಏತ್ ಜನರ್ಲೇರಿ ಅಕ್ಲು ಪೂರ ಶಾರದಾ ಅಪ್ಪೆಗೆ ಸಮಾನ ಖಂಡಿತ ಓಕೆ ಒಂಜಿ ಕಾಲರ್ ಉಳ್ಳೇರಿ ಹಲೋ ನಮಸ್ತೆ ನಮಸ್ತೆ ಸರ್ ಏನ್ ಮಾತೇನು ಹರೀಶ್ ಪೂಜಾರಿ ಒಳೆಪಾಡಿ ಹರೀಶ್ ಪೂಜಾರ್ಲು ಪಲ್ಲೆ ಹರೀಶನ ನಮ್ಮೊಟ್ಟಿಗೆ ಅರವಿಂದನ್ನಿಲ್ಲ ಮಾತಾಡ್ಲೆ ಹಲೋ ನಮಸ್ಕಾರ ನಮಸ್ತೆ ಎಲ್ಲ ಬಾರಿ ಮಲ್ಲ ಅಭಿಮಾನಿಯಾನು ಥ್ಯಾಂಕ್ಸ್ ಅಪ್ಪ ನಿಕ್ಲಿತ್ತಿನೇ ಟೆಂಕ್ಲುಲ್ಲ ಈರ್ನ ಬಂಡ ಈರ್ನ ಪಿಕ್ಚರ್ ನಾಟಕ ನಮ್ಮ ಒಂಜಿಲ ಉಡುಪುಜ ಖಂಡಿತ ಲೀಗಲ್ ತೂವೋಡೆ ಈರಂಜಿ ಶೂಟಿಂಗ್ ತೂದುತ್ತೇನು ಹೋಯ್ತಾ ಶೂಟಿಂಗ್ ಅವಾಗ ಸ್ವಲ್ಪ ಗೊತ್ತಿಲ್ಲ ನಮ್ಮ ಸುರತ್ ಕಾಲ್ ಸ್ವಲ್ಪ ಹೊಸ ಬೆಟ್ಟು ಸ್ವಲ್ಪ ಒಂಜಿ ಪಾನಿಪುರಿ ತಿಂಪಿರಂಜಿ ಸೀನ್ ಇತ್ತು ಗೊತ್ತಿಲ್ಲ ಒಂಜಿ ಪಣ್ಣಾಗಿ ಪಾನಿಪುರಿ ತಿಂಪಾನು ಅಂದನ್ನ ಗೊತ್ತಾನ ಅವು ಪಿಕ್ಚರ್ ಶೂಟಿಂಗ್ ಅವು ನನ್ನ ರಿಲೀಸ್ ಆವಡ ಅಂದ್ ಗಬ್ಬರ್ ಸಿಂಗ್ ಗಬ್ಬರ್ ಸಿಂಗ್ ಬಟ್ ನೀನು ಒಂಜಿ ಸೆಲ್ಫಿಗೆ ಪಡೆದಿನ್ನೆ ಹಿಂಗು ಅವು ಚಾನ್ಸ್ ಸಿಕ್ಕಿಜಿ ನಾನು ಸೆಲ್ಫಿ ಜಪ್ಪೇರ್ ನಿಜ್ಜಿ ದೂರ ದೂರ ಅದು ಸೆಲ್ಫಿ ದೆಪ್ಪುಡ ನಾನು ಅದಾಗ ಬನ್ನಿ ಅಪ್ಪ ಓಕೆ
ಬಟ್ ಏನ ಜೈಜ್ ವರ್ಲ್ಡ್ ಎಡೆಟ್ ಪ್ರೋಗ್ರಾಮ್ ಬರ್ಪುನು ಅವಲ ತೂಪ ಎಂಕುಲು ಥ್ಯಾಂಕ್ಸ್ ಅಣ್ಣ ಓಕೆನಾ ಒಂದು ಪ್ಲೇ ಹೌದು ಸರ್ ಓಕೆ ಥ್ಯಾಂಕ್ ಯು ಓಕೆ ಅಣ್ಣ ಥ್ಯಾಂಕ್ ಯು ಓಕೆ ಸೊ ಅರವಿಂದ್ ಅಣ್ಣ ಹಾ. ನೀತು ಮಾತ ನಮ್ಮ ಪಾತೇರಿ ನಲ್ಲವಂತೆ ಪಾತೇರ ಉಂಡು ಈಡ ಆಡ ಒಂಜಿ ಇರೆಗೊಂದು ಒಂಜಿ ಐನ ಆಜಿ ಪ್ರಶ್ನೆ ರೆಡಿ ಮಲ್ತಿಗಿತ್ತೆ ಸೊ ರಪಕ್ಕ ರೌಂಡ್ ಬಂದು ಈರೈಗೆ ರಪಕ್ಕ ಉತ್ತರ ಕೊಡಂಗಿತ್ತು ಓಕೆ ಅಂದ ಅತ್ತ ಅಂಚಿನ ಆಟ ಇಬಿಡು ಒಂಜಿ ಇರು ಪನ್ನೊಂದು ಬೋಡುತ್ತೆ ಓಕೆ ಸುರು ಇರ್ನ ಈ ನಾಟಕ ಯಕ್ಷಗಾನ ಸಿನಿಮಾ ಈ ಮೂಜಿ ಕ್ಷೇತ್ರದಲ್ಲ ಇರ್ನ ಬೆಸ್ಟ್ ಫ್ರೆಂಡ್ ಇಯರ್ ನಾಟಕ ರೌಂಡ್ ಮಿಸ್ ಆಂಡ ಅಂದಿಂಗ್ ನಾನು ಜನಕ್ಕೆ ಅಂದ್ರೆ ಅಂದು ಬಾಯ್ದೆತ್ತೆ ಇರು ಜನ ಬೆಸ್ಟ್ ಫ್ರೆಂಡ್ ನಾಟಕ ನಾಟಕ ದಾಯ ಪಂಡದ ಬಂಡ ಒಂದು ನಿಮಿಷ ಹಾ. ನಾಟಕ ದಾಯಿಂದ ಬಂಡ ಆಡಿಯನ್ಸ್ ಎಂಕಲ್ ಒಟ್ಟು ಟ್ರಿಪ್ಗ ಹಾ ಹಾ ಎಂಕಲ್ ಎಂಚಿನ ಮಲ್ತನಲ್ಲ ರಿಯಾಕ್ಷನ್ ರಪ್ಪ ತಿಕ್ಕೊಂಡು ಅಲ್ಪಾಡ್ದು ಐಕ್ ರಿಸಲ್ಟ್ ಎಲ್ಲ ಅವಲೇ ಹೌಲೆ ದಿಕ್ಕೊಂಡು ಆಂಡ ಫಿಲ್ಮ್ ಅಂಚಾತ್ ಫಿಲ್ಮ್ ಬೊಳ್ಳಿ ಪರದೆದ ಮಿತ್ತು ಪತ್ತಿ ಪಕ್ಕ ಓಕೆ ಸೊ ಅಂಚನೆ ಇರಗೆ ಕುಡೊಂಜಿ ಪ್ರಶ್ನೆ ಇರಗಿ ಇಡೆ ಮುಟ್ಟ ಜೀವನಡ್ ಒಂಜಿ ಬೆಸ್ಟ್ ಸಜೆಷನ್ ಬೊಕೊಂಜಿ ವರ್ಸ್ಟ್ ಸಜೆಷನ್ ಪಂಡ ಒಂಜಿ ಎಡ್ಡೆ ಸಜೆಷನ್ ಒಂಜಿ ಆಲು ಸಜೆಷನ್ ಏರನ್ಲ ಕೊಡ್ತಿನ ಕುಳ್ಳೇರ ಇತ್ತೀಚೆರು ತುಂಬಿತ್ತೆ ಪಂಡ ಯಾನ್ ರಂಗಭೂಮಿನೇ ಬಿಡ್ದು ಪೋಪೆ ಅಂದ್ ಪನ್ನಗ ಒಂಜಿ ಕೃಷ್ಣನ್ನೇ ಪಂಡದಿತ್ತೆ ಆರು ಎಂಕೆ ಆಪಲ ಬೊಡ್ಚಿನ್ ಅಂಚಾದ್ ಅರೇನ್ ಯಾನೆ ಆಪಲ್ ನೆನಪಿದಿಪ್ಪ ಆರು ಒಂಜಿ ಬುರ್ಚಿಂದ ಬಂತಿನಾರ ಆರು ಬೊಕೊಂಜಿ ದಲ ಬ್ಯಾಡ್ ಸಜೆಷನ್ ದಲ ಕೊಡ್ತಿನ ಕುಳ್ಳೇರ ಬ್ಯಾಡ್ ಸಜೆಷನ್ ನಮ್ಮ ಕೊರ್ಬಿ ದಯಪಂಡ ಯಾನೆ ಅನ್ನ ಸ್ವಂತ ಗೊತ್ತೀರಿ ಹೆಚ್ಚು ಯೂಸ್ ಮಾಡ್ಬಿಡ ಜೊತ್ತಂಜರಿ ಏರ್ನಲ್ಲ ಸಜೆಷನ್ ಓಕೆ ಸಂಚಾತಿ ರಿಂಚೊಲ್ಲರ್ ಅಂದ ಇಜಿಂದ ನಮ್ಮನ್ನ ಹಂಗನೆ ಹೊಡೀರಿ ಓಕೆ ಸೊ ಓಕೆ ನೆಕ್ಸ್ಟ್ ಕ್ವಶನ್ ಅರವಿಂದನ್ನೇ ಸೋಡಾನ ನೀರ ಹೆಂಗ್ ಸೋಡಾವು ಕನಪದರ ಒತ್ತಿ ಪ್ರಶ್ನೆಗೆ ಏನು ಪ್ರಶ್ನೆನ ಯಾನು ಸೋಡ ಅರವಿಂದ ಯಾನ ತೂಪು ಮೂಲ್ ಬೈದ್ ದೀತೇರ ದಾರ ಮೂಲು ನೀರೇ ನೀರೇ ಪಾಡು ನೀರು ಪಂಡ ಮಾತೆಕ್ಲ ಮಿಕ್ಸ್ ಆಪರಿ ಮಾತೆಗ್ಲ ಸೋಡ ಬಂಡ ಐಕಂದೆ ಮಾತದಿ ಓಡ ಹೌದಲ್ಲ ಸೋಡ ಹೋಯ್ತು ನೀರು ಅರವಿಂದನ್ನೇ ಓಕೆ ಸೊ ನೆಕ್ಸ್ಟ್ ಕ್ವಶನ್ ಅರವಿಂದನ್ನೇ ಇದೇ ಮುಟ್ಟ ಸುಮಾರು ಜನದೊಟ್ಟಿಗೆ ಅಭಿನಯ ಮಲ್ತಾರೆ ಇದೇ ಮುಟ್ಟ ಇಂಕೊಂಜಿ ಆರ್ನೊಟ್ಟಿಗೆ ಒಂಜಿ ಆಕ್ಟ್ ಮಲ್ಪೋಡಿತ್ತು ತಾ ಪನ್ಪುನಂಚ್ ಇತ್ತಿನ ಕಲಾವಿದೆ ಇರಲಿ ಅವು ಕನ್ನಡ ಹೋಯ್ಟ್ಲಾ ಪುಣಿ ತುಳು ಕನ್ನಡ ಹೋಯ್ತು ಹೆಂಗಿತ್ತೆ ಪರಕ್ಕೆ ಎಂದು ಪುನೀತ್ ರಾಜ್ಕುಮಾರ್ ಅವು ಜನಕ್ಕಳಿಗೆ ಏನೊಂದು ಈಗ ಪುನೀತ್ ರೊಟ್ಟಿಗೆ ಒಂಜಿ ಒಂಜಿ ಮಾತ್ರ ಬಂಡ ರಂಗಭೂಮಿ ಬತ್ತಿ ಬಕ್ಕ ಮಾತೇರ್ನೊಟ್ಟಿ ಆಕ್ಟ್ ಮನ್ಪೇರು ತಿಕ್ಕೊಂಡು ಅಂದು ಐಟು ಮಲ್ಲ ಕಲಾವಿದೆ ಎಲ್ಲೇ ಕಲಾವಿದೆ ಬಂದಿಚ್ಚಿ ಎಲ್ಲೇ ಕಲಾವಿದೆ ಹೂ ಕುಟ್ಟಿನೇಟು ಮಲ್ಲ ಕಲಾವಿದೆ ತೋಜು ತೋಜುನು ಅಂಚದ ಹೆಂಗ್ ಮಲ್ಲ ಅನ್ನತ್ತೆ ಜನಕ್ಕಳು ಫಂಡ್ ಪೇರತ್ತೆ ಪುನೀತ್ರೊಟ್ಟಿಗೆ ಯಪ್ಪ ಯಪ್ಪ ಕೊಡದಾರನೊಟ್ಟಿಗೆ ಅವೊಂಜಿ ಆಯ್ನಾತು ಬೇಗ ಅಂಡ ಅವಿರೇಗ ಒಂಜಿ ಕಾತೊಂದುಲ್ಲ ಪರಿಪೂರ್ಣ ಪರಿಪೂರ್ಣ ಓಕೆ ಪಕ್ಕ ಇರು ಈತ ಇನ್ನು ಸುಮಾರು ಅಜಿಪ್ಪ ಸಿನಿಮಾ ಮುಟ್ಟ ಅಂಡ ಏತಾಂಡು 60 ಮುಟ್ಟ ಅಂಡು ಬೈದಿನ ಸಿನಿಮಾ ಬೈದಿನ ಬರ್ಪುಣ ಸೇರ್ದ 60 ಸಿನಿಮಾ ಅಂಡು ಓಕೆ ನೇಟ್ ಅರವಿಂದ್ ಬೋಳಾರಿಗೆ ಏಪಾಂಡಲ ಎನ್ನುದಿತ್ತಂಡ ಪಂಡ ಯಾನ್ ಈ ಸಿನಿಮಾ ಇಂಚಿನ ಸಿನಿಮಾ ಅನ್ಪೇರ ಬಲ್ಲಿ ಇತ್ತಂದು ಪಂಡದು ಕ್ವಶನ್ ಅಂದ್ ಅಂಡ್ ಯಾನ್ ಪನ್ಪುಜಿ ಒಯ್ನಿಂದ ಪನ್ಪುಜಿ ವರ ಮನಸ್ಸು ದಾಪುಂಡು ಅಂಡ ಜನಕ್ಕಲು ಜಿಂಜ ಪನ್ಪೇರು ದಾಯಕ್ ಮೇಂದು ನಿಕ್ ಓಡ್ತುಂಡ ಸರಿಯಾದ ಆಲೋಚನೆ ಮಲ್ತು ಮಲ್ಪ ಒಂದು ಬಂದಾಗ ಅಂದೆ ಅನುಚೂರು ಕೇನಂದ ಪತ್ತೆ ಅದು ಮಲ್ತೇನೆ ಪಂಡ ನಮ್ಮನು ನಮ್ಮ ಹೇಳಿಗೆನೆ ಬಯಸು ನಕ್ಲೆಗ್ ಅವೇನು ತೂಂಡ ಬೇಜಾರ ಖಂಡಿತ ಅಂಚಾದ ನಮ್ಮ ಕೈನ ಪನ್ಪಿಸ್ತಿತ್ತು ಇಟ್ಲ ಇಜ್ಜದ ಬಂಡ ನಮ್ಮ ಒತ್ತೊಂದು ಆತನು ಮಲ್ತದ ಆತನ ಬಕ್ಕದ ಆಯ್ತು ಮಂಡ್ಯದ ಹಾಕಿರು ಮುನ್ನ ಕುಜಲ್ಲ ಇದು ಮನ್ವಡ ಓಕೆ ನೆಕ್ಸ್ಟ್ ಲಾಸ್ಟ್ದ ಒಂದು ಅರವಿಂದನ್ನೇ ಬತ್ತಿ ಸಾತಿಗೆ ಮಾತೆಲ್ಲ ಸೆಲ್ಫಿ ಬಂದು ರಾಸಿ ಬೂರಿ ಅರವಿಂದನ್ನಾಗಿ ಏರ್ನ ಒಟ್ಟಿಗೆ ಸೆಲ್ಫಿ ತೆಪ್ಪೊಡು ಬಂದ ಆಸೆ ಉಂಡು ಏನ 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 ಅಮ್ಮನೊಟ್ಟಿಗೆ ಸೆಲ್ಫಿ ಇದೆ ಯಾಕೆಂದಕೇಂಡ ಎಂಕಲ್ಲಿಗೆ ಪುದರ್ ಬರ್ಪುನಾಗ ಅಮ್ಮನು ಕಳೆ ಉಂಡೆ ಅಂಚಾದ ಎಂಕ್ ಅಮ್ಮ ಅಮ್ಮನೆ ಅಮ್ಮ ಅಮ್ಮ ನೆರಾಡು ಕೆಲವರು ಎನ್ನ ಅಮ್ಮನೇ ಖಂಡಿತವಾದ್ರೆ ಜಿಂಜ ಮುಟ್ಟೊಡ್ತು ವಿನಕ್ಲೆಗೆ ಗೊತ್ತುಂಡು ಅರವಿಂದ ನನ್ನ ಅಮ್ಮ ಒಂತ ಪರಪರ ಅಂಚ ಇಂಚ ಎಂಚಿನ ಆಂಡಲ್ಲ ಏನಾರನ್ನ ಗರ್ಭಡ್ದು ಬೈದಿನಿ ಎಂಕ ಅಮ್ಮನಿದೆ ಅಂಚ ಅದೇ ನಮ್ಮನೊಟ್ಟು ಸೆಲ್ಫಿ ತೆಪ್ಪೊಡೊಂದು ಆಸೆ ಉಂಡು ಅವು ಅಬ್ಬುರ್ದು ಒಂದು ಹೀರೋಯಿನ್ ನೊಟ್ಟಿಗೆ ತೆಪ್ಪುಂದ ಹೀರೋಯಿನ್ ಒಟ್ಟಿಗೆ ತೆಪ್ಪುನಿಂದ ಎನ್ನ ಬಿಡದಿ ನೊಟ್ಟಿ ಎನ್ನ ಹೀರೋಯಿನ್ ಎನ್ನ ಬಡದಿ ಮಾತ್ರ ತೆಕ್ಕಿನ ಹಾಕ್ಲು ಪೂರ ಹೀರೋಯಿನ್ ಮಲ್ತಿ ಹಾಕ್ಲ ಬೆರಿವತ್ತೊಂದು ಇರ್ಬೇಕು ಸೇಫ್ ಅಯ್ಯಾನೆ ಕರ್ದ ಕ್ವಶನ್ ದೇವನಾಗ ಯಾರು ಇಲ್ಲ ಗ್ಯಾಪ್ ಬೋನಾಗ್ಲ ಹಾರ್ಲಿಕ್ಸ್ ಬಾದಾಮ್ ಪೂರ ಚಿಕ್ಕೊಂದು ಪುಣ ನಾನು ಯಾಕಂದ್ರೆ ಕ್ವಶನ್ ನೆನ್ನೆ ನನ್ನ ಕಟ್ಟಾಪ್ ಮಾಡದವು ಅಂಡ್ ಈಗ ನಾನು ಸೇವ್ ಮಾಡ್ತಾರೆ ತೊಂದರೆ ಐತಿ ಖುಷಿಯನ್ನು ಓಕೆ ಇದು ರಪಕ್ಕ ರೌಂಡ್ ಇಡೇಗೆ ನಮ್ಮ ಮುಗಿತಾ ಓಕೆ ಹಾಂ ಇತ್ತೆ ನೆಕ್ಸ್ಟ್ ಅರವಿಂದ್ ಅನ್ನ ಇಡೇ ಮುಟ್ಟ ಪೂರ ಆತನು ಅರವಿಂದ್ ಅನ್ನೆ ಒಂಜಿ ಸೆಲೆಬ್ರಿಟಿ ಅವ್ಡು ಬಂದು ಎನ್ನದಿಜ್ಜಂಡು
ಆಪೆ ಪಂಡದ್ದು ಶೌಲಪೂರ ಆಯರು ಇತ್ತ ನನ್ನ ದುಂಬಗ್ ಅರವಿಂದ್ ಅಣ್ಣನ ಒಂಜಿ ಆಶಯ ಪಂಡದ್ದು ದಾದ ಉಂಟು ಆಶೆ ಇಂಚಿನ ಆಶೆ ನನ್ನ ತುಂಬ ಪಂಡ ಇಂದುವೆ ಲೈಫ್ ಅತ್ತು ನೇತೆ ಪರ್ಪಿಜಲ್ ಮದಿ ಏರೆಗು ನೇತೆ ಒಂದುವೇ ಜನ್ಮಡಿಂಚಿನ ಅಂದಕೇಂಡ ಒಂಜಿ ಪ್ರತಿ ಒಂಜಿ ನಮ್ಮ ದೇಶ ವಿದೇಶಡು ಅರವಿಂದ್ ಬೋಳಾರ್ ಒಂಜಿ ಎಡ್ಡೆ ಹಾಸ್ಯ ಕಲಾವಿದೆ ಇಂದು ಪನ್ಪುಣ ನನಾತ್ ಪುದರಿಕೆ ನೋಡೊಂದು ಬಾರಿ ಆಸೆ ನೇಕೆಂದಕೇಂಡ ಒಂಜಿ ಕಲಾವಿದಡ ಇರೆಗೆ ಇಷ್ಟವಾಯಿನ ಪಾತ್ರ ಒಂದು ಕೇಂಡ ಕಲಾವಿದೆ ಪನೋಡಿಗೆ ನನ್ನ ಬರ್ಪಿನ ಪಾತ್ರ ಒಂದು ನಮ್ಮ ಮಲ್ತದ ಆಂಡ ಜನಗಳು ತೂದಾಂಡ ಒಂದು ಹತ್ತು ನನ್ನ ಬರ್ಪುಣ ದಾಯಕಂದಕೇಂಡ ಅವಾಯಾಗ ಚಾಲೆಂಜ್ ಈ ಪಾತ್ರೋಡು ಯಾನು ಇಂಚಿರೋಂಡು ಮಲ್ತ ತೊಚ್ಪಾವಡು ಜನಗಳಿಗೆ ಬೋಡುಂದು ಆವಡು ಅಂಚ ನನ್ನ ಬರ್ಪುನ ಪಾತ್ರ ಪೂರ ಇರೇಗಿ ಓಕೆ ಸರಿ ನನ್ನ ನೆಕ್ಸ್ಟ್ ದುಂಬಗ್ ಈ ನಮ್ಮ ನಾಟಕ ರಂಗ ಅತ್ತಂದ ತುಳು ಚಿತ್ರರಂಗ ಒಂಜಿ ಗಟ್ಟಿಯಾದ ಬುಳ್ಳೆವಡು ಪಣ್ಣಾಂಡ ಅರವಿಂದ್ ಪಾತ್ಯಾರ ಕೆವಿ ಪಾತ್ಯಾರ ದಾದ ಏನು ಒಂಜೇ ಪನ್ಪುಡು ಇಂಚಿನಂದಿಗೆ ಕಲಾವಿದ ಆವಡು ಡೈರೆಕ್ಷನ್ ಆವಡು ಪ್ರೊಡ್ಯೂಸರ್ ಆವಡು ಮಾತೆಲ್ಲ ಹೊಂದಾಣಿಕೆ ಎಡಿತನ್ನ ಮಾತ್ರ ಒಂದು ಬುಳೆಯರ ಸಾಧ್ಯ ಉಂಟು ಐದು ದುಂಬಿ ಈ ಪ್ರಾಬ್ಲಮ್ ಪೂರ ದೂರ ಆವಡು ಇತ್ತೆ ಬೈದಿನ ಪ್ರಾಬ್ಲಮ್ ಮತ್ತೊಂದು ಅವು ಪೂರ ದೂರ ಆಯಿ ಬೊಕ್ಕ ಒಳ್ಳ ಫಿಲ್ಮು ಪಿರ ಆಪುಂಡು ಅತ್ತಂಡ ಫಿಲ್ಮ್ ರಿಲೀಸ್ ಆಪುಂಡು ಹೊಸತ್ತು ಫಿಲ್ಮು ಕತೆ ಬರೆಪೇರು ಪತ್ವೇರು ದಾಂಡ್ಲ ಹೊಂದಾಣಿಕೆ ಬೋಡು ಯಾಪಲ್ಲ ಟೀಮ್ ವರ್ಕ್ ದಾಂಡ ಐನು ಗದ್ದಾಯರ ಆಪುಜಿ ಎನ್ನ ಅಂದ್ ಬಂದು ಬಿಟ್ಟಿಗೆ ಏನಾಡ್ದು ಯಾನ್ ಮಲ್ತಿನ ಅವು ಇಲ್ಲ ಆತೆ ಟೀಮ್ ವರ್ಕ್ ಆದ್ಬೋದು ಒರೇ ಬಗ್ಗೋಡು ಒರೇ ನೆರನ ಒರೇ ಬಗ್ಗಣದ ಆಲ ಲಾಸೇಜ್ ಒಂದು ಎಂಚಿನ ಅಪ್ಪನಿಗೆ ಏನ ಎಲ್ಲಿ ಮಲ್ತೆ ಏನ ಇಂಚೆ ಮಲ್ತೆ ಇಂಕ ಪಾತ್ರ ಎಲ್ಲಿ ಆಂಡು ಎನ್ನ ಪಾತ್ರ ಹೊಡ್ದು ಆಲಜ್ಜಿ ಇಂಚಿನ ಮಾತ ಕೆಲವು ಬರ್ಪುಂಡು ಅಂಚನೆ ಬರೆಪುಣೆ ಅವು ಬರೆತೀನಿ ಯಾನು ಒಂದು ಪಂಡಿನ ಏನು ಅಂಚಿನ ಮಾತ ಓಲ ಬರ್ರವಲ್ಲಿ ಪೊರ್ಲುಡು ಮಾತೆಲ್ಲ ಸ್ವೀಕಾರ ಮಾಡ್ಬೋದು ಒಯ್ನು ಬೋರ್ಡ್ ಐಂದಿ ಒಂದು ಬಡ್ ಚಂದ್ರ ತಕ್ಕೊಂಡು ಅಂಚಂದ ಹೊಂದಾಣಿಕೆ ಸಾಧ್ಯ ಉಂಟು ಖಂಡಿತ. ಓಕೆ ಸೊ ಅರವಿಂದ್ ಬೋಳರಿಗೆ ಈ ನಾಟಕ ರಂಗ ಇಡೇವರೆ ಮುಟ್ಟ ಸುಮಾರು ಜನ ಲಕ್ಷಾಂತರ ಅಭಿಮಾನಿಗಳನ್ನು ಕಂತುಕೊಳ್ತಾರೆ ಇದಾಗಿ ಇದೇ ಮುಟ್ಟಗೆ ಅಪಾಗಂಡಲ್ಲ ಇಂಕ ನಾಟಕ ರಂಗ ಯಾವ ಮಾರೆ ಬುಟ್ಪೆ ಬಂದು ಪೋಪ್ ನಂಚಿತ್ತಿನ ಒಂದು ಪರಿಸ್ಥಿತಿ ಅಲ್ಲ ಬತ್ತಿತ್ತನ ಡ್ಯಾಗ್ ಬೋರ್ಡ್ ಅದು ಬತ್ತಿತ್ತನ ಬಾತ್ ದುಂಬು ಮಾತ ಸುರುಸುರುಟು ಆತ ಆ ಬುದ್ಧಿ ಬೆಳವಣಿಗೆ ಆತಿಚೆ ಆ ಟೈಮ್ ಎಂಕ್ ಬೊಡ್ಚಿ ಯಾವು ನಾಟಕ ಯಾವುದು ಅವೇ ಪೊರ್ತುಗು ಎಂಕ್ ಗೈಡ್ ಮಲ್ತೊಂತಿನಾರು ಬೋಡು ನಾಟಕ ಮಲ್ಪೊಡು ಅಂಚೆ ಪುರ ಪಣೊಂದಿತ್ತೇರು ಇತ್ತೆ ಎಂಕ್ ನಾಟಕ ಬೋಡೆ ಯಾನ್ ಯಾಪಲ್ಲ ಟೀಮುಡು ನಮ್ಮ ನಾಟಕ ಏರು ಬುಕ್ ಮಲ್ಪೋರ ಅಕ್ಕಲ್ಲ ದುಂಬುಡು ತಿಂಚೈತೆ ಬೇತೆ ಟೀಮುಡು ಏನು ಮುಜಿ ಟೀಮುಡು ಕೆಲಸ ಮಲ್ತಿನಿ ಮಾತಾಡ್ತೀನಿ ದೇವದಾಸ್ ಕಾಪಿ ಕಾಡ್ರ ಉಂಡು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರ ತಂಡ ಲಕುಮಿದ ಕಿಶೋರ್ ಡಿ ಶೆಟ್ರ್ ನಾವು ಮಾತಲ್ಪಲ್ಲ ಯಾನು ಕೇನು ಎಲ್ಲಂಜಿ ನಾಟಕ ಉಂಡತೆ ನಾಟಕ ಪಂಡ ಬುಕ್ಕಾತನತೆ ಕೇನೊಂದೆಪ್ಪೆ ಆಯ್ಕೆ ಆಪಲ ಪನ್ಪೇರು ಅರುಂದನ್ನೆ ನಾಟಕ ಒಂಜಿ ಬುಕ್ಕಾತನ ಅಂದ್ ಕೇನು ಇರು ದಯಪಂಡ ಎಂಕ ನಾಟಕ ಬೋಡು ಖಂಡಿತ ಅಂಚ ಓಕೆ ಸೊ ಇತ್ತೆ ಕಾರ್ಯಕ್ರಮನ ಮುಗಿಪು ನನ್ನ ಚಿತ್ತಿನ ಪೊರ್ತಾ ಒಂದು ಅಂದು ನನ್ನ ಐನಾತ್ ಮುಗಿಪು ನನ್ನ ಚಿತ್ತಿನ ಪೊರ್ತಾ ಒಂದು ಮಸ್ತ್ ಜನ ಕಾತೊಂದು ಲೇರ್ದಾತ ಪನ್ನಾಗ ಅರವಿಂದ್ ನನ್ನ ಒಂಜಿ ನಾಗವಲ್ಲಿದ ಡೈಲಾಗ್ ಅವೊಂಜಿ ಬೋಡು ಮಾಡಿದ್ದು ಐಕ ಕೌಂಟರ್ ಏರಿಯಾಗೆ ಕೊರ್ರ ಆಪುಜಿ ಅತ್ತ ನಾನು ಇದಕ್ಕೊಂಜಿ ಕೌಂಟರ್ ಡೈಲಾಗ್ ಅಂದತ್ತು ಏನು ಉಮಿಲ್ದ ಒಂಜಿ ಡೈಲಾಗ್ ಉಮಿಲ್ದ ಓಕೆ ಓಲೋ ಏನು ಉಮಿಲ್ದ ಒಂಜಿ ಡೈಲಾಗ್ ಪನ್ಪೆ ಪೂರ ವೀಕ್ಷಕ ಏನಕ್ಲ ಒತ್ತಾಯದ ಮೇಲೆ ದಾಗಿಂದ ಐಟ್ಲ ಸತೀಶ್ ಬಂದಲ್ಲೆಲ್ಲ ಎಲ್ಲವು ಕಾಂಬಿನೇಷನ್ ಡೈಲಾಗ್ ಅತ್ತಂದು ನನ್ನ ಎದುರು ನವಿಂಡಿ ಪಡೀಲಿ ಅಕ್ಕಲ್ನ ಒಂಜಿ ಗ್ಯಾಂಗ್ ಪಡು ಮಂಜೂರ್ ಐ ಮುಕ್ಲ ಮಾತ ಅಕ್ಕಲ್ನ ಡೈಲಾಗ್ಗೆ ಅನಿಮೇಡ್ದು ಡೈಲಾಗ್ ಕೊರ್ಪು ಅಂಚದ ಅವು ಡೈಲಾಗ್ ತಿಕ್ಕಿಜಿಂದ ಅವು ಆತ ಖುಷಿ ಕೊರ್ಪುಷಿ ನಮಕ್ ಇಂದು ಆಂಡ ನಮ್ಮಂಚಿನ ಅಂದಕ್ಕೆ ಎಂಡ ಉಮಿಲ್ ಪಿಕ್ಚರ್ಡ್ ಏನನಿತ್ತ ಪೊಣ್ಣ ಮರ್ಲೇಂದು ಮೇರೆ ರೆಕಾರ್ಡ್ ಪೊಣ್ಣೊಂದುಲ್ಲೇರು ಅಂದೆ ಅನೊಂಚೂರು ಪೊಣ್ಣ ಮರ್ಲೇನೆ ಐಟ್ ಪಿಕ್ಚರ್ಡ್ ಉಮಿಲ್ಡ್ ಐಟ್ ಇಲ್ಲದ ಕಜವು ಕೊನೆ ಇರ್ತಿತ್ತೆ ಇಲ್ಲ ಬಾಕಿಲಿ ಬರ್ಪಿರ್ತ ಐಟ್ ಕಜವು ಕೊನಪ್ಪನಲ್ಲೇನೆ ನಾನು ಲವ್ ಮಾಡ್ಬೋದು ಎನ್ನ ಪರಿಸ್ಥಿತಿ ಓಡಪೂಟ ಮುಟ್ಟುಂಡು ತುಲೆ ಏನು ಕಜವು ಕೊನಪ್ಪನಲ್ಲಿ ಲವ್ ಮಲ್ಪರ ಸ್ಟಾರ್ಟ್ ಮಾಡ್ದೆ ಅಂಚ ಅಲ್ಲಿ ಕಜವು ಕೊನಪ್ಪನಲ್ಲ ಅಲ್ಪ ತುಕ್ಕುಳುದಾಲ್ ಅಲ್ಲಿ ಚಾಪರ್ಪುನ ಸೀನ್ ಅಪ್ಪ ಗ್ಯಾನ್ಕೆ ಎಂತ ಸಾಯಂಕಾಲದ ಶಿಫ್ಟಾ ಹೌದು ಅಲ್ಲ ಡೈಲಾಗ್ ಒಂದು ಹೌದು ಹೌದಾ ಚಾ ಕುಡಿಯುವುದಾ ನಿಮಗೆ ಕಾಣುವುದಿಲ್ವಾ ತಿ ಕಳ್ಳಿ ನನ್ನ ಹತ್ರನೇ ಕಾಮಿಡಿ ಮಾಡ್ತೀಯಾ ಆಲ್ಕೇನು ತಿಂಡಿ ಅಂತ
ಗೋಳಿ ಬಜೆ ಬೇಕಾ ಬೇಡ ನನ್ನ ಹತ್ರ ಉಂಟು. ಈ ಡೈಲಾಗು ಬರೆಪಾದ ಕೇಳಲಿ ಬರೆಪಾದ ಹೇಗೆಂದ್ಗೇಂಡ ಅವು ನಿಜವಾದ ಸ್ಪಾಟೆಡ್ ಬೈದಿನ ಡೈಲಾಗ್ ಪಂಡ ನಿಜವಾದ ಅವಳು ಚಾಕ ಗೋಲಿ ಬಜೆನೆ ಬೈದಿನಿ ಮೂಲ ಐನೇ ಚಾಕ ಗೋಲಿ ಬಜೆ ಉಂಟು ಅಂಚಾಯಿನ ಆತತೆ ಮುಗಿಯುತ್ತೆ. ಓಕೆ, ಸೊ ಅರವಿಂದಣ್ಣ ಒಂದು ಇಡೀಗೆ ನನ್ನ ಕಾರ್ಯಕ್ರಮನ ಮುಗಿಪು ನನ್ನ ಚಿತ್ತಿನ ಪೊರ್ತು ಎಗಳೊಟ್ಟಿಗೆ ಅರವಿಂದನ್ನೇ ಬಹುಶಃ ಮೋಕೆದಿದ್ದು ಎಂಕುಲು ಲೇತಿನ ಕಿಡೆಮುಟ್ಟ ಬತ್ತದು ಎಂಗಳೊಟ್ಟಿಗೆ ಮಾತು ವೀಕ್ಷಕರನಕ್ಲೊಟ್ಟಿಗೆ ಪೂರ ಪಾತೇರಿಯರಿ ಸಂಚಾದ ಅರ್ನ ಉಡಲ್ಡು ಈ ನೆಂಪು ಇನ್ ಕೈತ ಒಂದು ಲೇಸು ಏಪಲ ಅರ್ನ ಉಡಲ್ಡು ನೆಂಪು ಉಪ್ಪಾಡು ಪಂತ ಮಂಚಿತ್ತೆ ನೆಂಪುಡು ಒಂದು ನೆಂಪ ಕಾಣಿಕೆ ಕೊರೋದಿಲ್ಲ ಅರವಿಂದಣ್ಣ ಒಂದು ಇರೆಗೆ ನಮ್ಮ ಬಿರಿಯರ್ ಕುಡ್ಡದ ಕಡೆ ಇರೋದು ನಮ್ಮ ಟಿ ವಿ ಅಂತ ಕಡೆ ಇರೋದು. ಓಕೆ ಆಯ್ತೊಟ್ಟು ಎನ್ನೊಂಜಿ ಪಾತ್ರ ಹೇಗೆಂದಿಗೆಂಡ ನಮ್ಮ ಟಿ ವಿ ನಮ್ಮ ಚಾನಲ್ ಯಾನ್ ಇನಿ ಬರ್ಪುನತ್ತು ಸುರುಕು ನಮ್ಮ ಟಿ ವಿ ಚಾನಲ್ದೇ ಮಾತಲ ಪ್ರತಿ ಒಂಜಿ ಫಿಲ್ಮ್ ದಾವಾಡು ತನ್ನ ನಾಟಕ ದಾವಾಡು ಮಾತೆ ಕೆಲಸ ಎಲ್ಲ ಮೂಲೆ ಆವೊಂದಿತ್ತೀನಿ ಅಂಚೆ ಇಡೆ ಬರೋಂದೇ ಇತ್ತಿನಾಗಲಿ ಆಯ್ತು ಒಟ್ಟಿಗೂ ಬೇರೆ ಬೇರೆ ಕುಡ್ಲ ನೆಕ್ ಸೇರ್ದು ಈ ಕಾರ್ಯಕ್ರಮ ಅಲ್ಪ ಒಂದಿಲ್ಲರಿ. ಈ ಕಾರ್ಯಕ್ರಮ ಎಡೆಡ್ಡೆ ಕಲಾವಿದರೇನು ಗುರುತ ಮನ್ಪುನಂಚಿನ ಕಾರ್ಯಕ್ರಮ ಉಡಲ್ದ ಪಾತೆರ ಮನದಾಳದ ಮಾತು ಈ ಕಾರ್ಯಕ್ರಮ ನನಾತ್ ಪೊರ್ಲ ಆವಡ್ಕೊಂಡಿದ್ದು ಯಾನ್ ಎನ್ನ ದೇವಿರೆಡೆ ನಟೋನು ಖಂಡಿತ ಅರವಿಂದಣ್ಣ ಇರೆಗೆ ಇನ್ನು ನನ್ನ ದುಂಬುದ ಇನ್ನ ನಾಟಕ ರಂಗ ದುಪ್ಪು ಸಿನಿಮಾ ರಂಗದ ಜೀವನ ಇನ್ನು ಗೆಲ್ಮೆನ ತುವಡು ಇದಕ್ಕೆ ನಲ್ಲಾತ್ ಸಾಧಿಸೋನ ಚಿತ್ತನ ಶಕ್ತಿ ದೇವಿಯರು ಕೊರಡು ಪನೊಂದು ಇರೆಗೆ ಕುಡೋರ ಗುರು ಪೂರ್ಣಿಮೆದ ಒಂಜಿ ಪ್ರಣಾಮನ ಸಂದ ಒಂದು ಎಂಗ್ಲನ್ ಗುರುಕುಲಾರು ನಜಾದ ಅರೆಗೆ ಒಂಜಿ ಸಂದ ಒಂದು ಬಂದುಲೆ ನೇತ ಒಟ್ಟಿಗೆ ಇನಿತ ಮನದ ಮಾತು ಬಿದ್ದು ಬಿರ್ಬೇರ್ ಕುಡ್ಲ ಕಾರ್ಯಕ್ರಮನ ಹಿಡಿಗೆ ಮುಕ್ತಾಯ ಮಲ್ತೊಂದುಲ್ಲ ಎಲ್ಲಂಜಿದ ಹೊಸ ಎಗ್ಗೆಡು ಕುಡೋದ ಪಿಂಡೇರ್ನೊಟ್ಟಿಗೆ ನಮ್ಮ ಕುಡೋರ ಸೇರಿಗ ಮಾತೆರೆಗ್ಲ ಸೊಲ್ಮೆಲು.